ಇಂದೆತ್ತ ರಾಜಕೀಯ ಸಮಾವೇಶ ನಮ್ಮ ಪಕ್ಷದ ಕಾರ್ಯಕರ್ತರೇನು ಅಂಚೆನೆ ಹಿತೈಷಿಲೇನು ಜಾಗೃತಗೊಳಿಸುವನಂಚಿನ ಪಕ್ಷದ ಕರ್ತವ್ಯ ಅದನ್ನು ಅಂಚಾದಪ್ಪನಾಗ ಬರ್ಪಿನ ಲೋಕಸಭೆ ಚುನಾವಣೆಯಡಿ ನಮ್ಮ ಪಕ್ಷದ ಪಾತ್ರ ಹೆಂಚಿನ ನಮ್ಮ ಜನಸಾಮಾನ್ಯರ ನಮ್ಮನೆಡೆ ಈ ದೇಶದ ರಾಜಕೀಯ ನಮ್ಮನೆಡೆ ಉಂಡೋ ಪನ್ಪನೇನು ಅರ್ಥಮಂತ ಕೊರತು ನಮ್ಮ ದೇಶದ ಆಳುನಂಜಿನ ಸರ್ಕಾರ ಈ ಸರ್ಕಾರದ ಫ್ಯಾಸಿಸ್ಟ್ ವಿರೋಧಿ ಧೋರಣೆಯನ್ನು ಜನಸಾಮಾನ್ಯರ ಪನ್ಪುನಂಜಿನ ಅಗತ್ಯತೆ ಉಂಟು. ಇನಿ 2014 10 ವರ್ಷ ಈ ಕೇಂದ್ರ ಸರ್ಕಾರ ಜನಸಾಮಾನ್ಯರ ಮಧ್ಯಡು ಸುಳ್ಳುನು ಸತ್ಯಮಂತಂದು ಸತ್ಯನು ಸುಳ್ಳು ಮಂತಂದು ಜನಸಾಮಾನ್ಯರ ಕಾನೂನು ಕಾಯ್ದೆ ವಂಚನೆ ಮಲ್ಪನಂಜಿನ ಕೆಲಸ ಮಂತೊಂದುಂಡು ಇಂದೇಟು ಬಹುತೇಕ ರೈತರು ಕಾರ್ಮಿಕರು ಜನಸಾಮಾನ್ಯರು ಸಫಲಾತೆಯರು ಪನ್ಪುನಂಜಿನೇನು ನಮ್ಮ ಮನವರಿಕೆ ಮನ್ಪರೆ ಪೋಯರಂಡು ಅಂಚಾದುಪ್ಪನಾಗ ಈ ಸಮಾವೇಶನು ಬೈದಿನಂಚ ನಿಖಿಲಿನ ಮಾತಿರಲ್ಲ CPM ಪಕ್ಷದ ಉಳ್ಳಾಲ ವಲಯ ಸಮಿತಿ ಪರವಾದ ಹೃದಯಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಅವೇ ರೀತಿ ಈ ಒಂದು ಸಭೆತ ಅಧ್ಯಕ್ಷ ಸ್ಥಾನನು ನಮ್ಮ CPM ಪಕ್ಷದ ಜಿಲ್ಲಾ ಸಮಿತಿ ಸದಸ್ಯರಾಯಿನ ಜಿಲ್ಲಾ ರೈತ ಸಂಘದ ಅಧ್ಯಕ್ಷರಾಯಿನ ಕಾಮ್ರೇಡ್ ಕೃಷ್ಣ ಸಾಲಿಯನ್ನು ವಹಿಸಿದೆ ಈ ಸಭೆ ನಡಪಾದ ಕೋಡ್ ಬಂದ್ಬಿಲೆ ಕೊಡೋಡ ಯಾನು CPM ಪಕ್ಷದ ಪರವಾದ ವಿನಂತಿ ಮಾಡ್ತಾರೆ. ಅವೇ ರೀತಿ ಉಳ್ಳಾಲ ವಲಯ CPM ಪಕ್ಷದ ಮುತುವರ್ಜಿ ಜವಾಬ್ದಾರಿ ಇತ್ತಿನಂಚಿನ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರು ಯುವ ನಾಯಕಿ ಕಾಮ್ರೇಡ್ ಸುನೀಲ್ ಕುಮಾರ್ ಬಜಾಲ್ ಇಂಬೇರುಲ ವೇದಿಕೆ ಪರೋಡ ಪನ್ಪಿಲೆ ಕೊಡು ಅವರ ವಿನಂತಿ ಮಲ್ಪ ಅವೇ ಲೆಕ್ಕನೆ CPM ಪಕ್ಷದ ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರಾಯನ ಕಾಮ್ರೇಡ್ ಸುಕುಮಾರ್ ತೊಕ್ಕೋಟು ಇಂಬೇರ್ಲ ವೇದಿಕೆ ಬರೋಡು ಅವೇ ರೀತಿ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರಾಯನ ಕಾಮ್ರೇಡ್ ಪದ್ಮಾವತಿ ಅಚ್ಚೆಟ್ಟಿ ಇಂಬೇರ್ಲ ವೇದಿಕೆ ಬರೋಡು ಪನ್ಪಿಲೆ ಕೊಡಕ್ಕೆ ನಾನು ಸ್ವಾಗತ ಮಲ್ಪ. ಅವೇ ರೀತಿ ಸಾಮೂಹಿಕ ಸಂಘಟನೆ ಸಂಬಂಧಪಟ್ಟದು ಇತ್ತಿನಂಜಿನ ಅಧ್ಯಕ್ಷರೇ ಕಾರ್ಯದರ್ಶಿ ಮುಕ್ಲಿನ ಪೂರೆಲ್ಲ ನಾನು ಸ್ವಾಗತ ಮಲ್ತೊಂದು ಬತ್ತಿನ ನಿಕ್ಲಿನ ಮಾತಿರಲ್ಲ ಇರೋರು ಸ್ವಾಗತ ಮಲ್ತೊಂದು ಈ ಸಭೆಯನ್ನು ನಮ್ಮ ಅಧ್ಯಕ್ಷರ ನಡಪಾದ ಕೋಡ್ ಪನ್ಪಿಲೆ ಕೊಡ ವಿನಂತಿ ಮಲ್ಪ. ದಯ ನಡತಂದಿ ಪನ್ಪರ ರೀತಿ ನಮ್ಮ CPM ಉಳ್ಳಾಲ ವಲಯ ಸಮಿತಿ ಕಾರ್ಯದರ್ಶಿ ಜಯಂತೇರ್ ಪಂಡಿತ್ ಇನಿ ಎಲ್ಲಂಜಿ ಏಪ್ರಿಲ್ 25 ತಾರೀಕು ಅಂಚನೆ ಮೇ 7 ತಾರೀಕು ಈ 2 ಸರ್ತಿ 2 ದಿನ ನಮ್ಮ ಮಹಾ ಚುನಾವಣೆ ನಮ್ಮ ದೇಶದ ಪಾರ್ಲಿಮೆಂಟ್ ಚುನಾವಣೆ ಕರ್ನಾಟಕ ರಾಜ್ಯಡು 2 ದಿನ ಚುನಾವಣೆ ನಡಪಡು 14 ಜಿಲ್ಲೆಗೆ ಏಪ್ರಿಲ್ 26 ಅಂಚನೆ 14 ಜಿಲ್ಲೆಗೆ ಮೇ 7 ತಾರೀಕು ಅಪಗ ಈ ಚುನಾವಣೆದ ಸಂದರ್ಭಡು CPM ಪಕ್ಷ ಅಂಚನೆ ಎಡಪಕ್ಷಗಳನ್ನ ಹೆಂಚಿನ ಅಭಿಪ್ರಾಯ ಈ ಚುನಾವಣೆಡು ವಾ ನಿರ್ಧಾರ ವಾ ತೀರ್ಮಾನಗೂ ಇನಿ ಮತದಾರರು ಬರೋಡಾಪುಡು ಪನ್ಪನ ರೀತಿಡು ಪಕ್ಷದ ಸದಸ್ಯರಿಗೆ ಕಾರ್ಯಕರ್ತರಿಗೆ ಅಂಚನೆ ಹಿತೈಷಿಗಳಿಗೆ ಮಾತ್ರೆಗಳ ಈ ಒಂಜಿ ಚುನಾವಣೆದ ಮಹತ್ವನು ನಮ್ಮ ದೇಶದ ಅಳಿ ಉಳಿಯುವುದ ಪ್ರಶ್ನಾದಿತ್ರಂಚಿನ ಈ ಸಂದರ್ಭಡು ನಮ್ಮ ದೇಶದ ಪ್ರಜಾಪ್ರಭುತ್ವ ಅಂಚನೆ ಜಾತ್ಯತೀತ ಈ ಒಂಜಿ ಗುಣ
ಸಂವಿಧಾನ ನಮ್ಮ ದೇಶದ ಸಂವಿಧಾನ ಅಂದೇತ ರಕ್ಷಣೆಗಾದ ನಮ್ಮ ಪಾತ್ರದಾದ ನಮ್ಮ ಜವಾಬ್ದಾರಿದಾದ ನಮ್ಮ ದೇಟ್ ನಮ್ಮ ಚುನಾವಣೆಗೆ ಉಂತುಜಿಲ್ಲ ಐದು ಹೆಚ್ಚ ನಮ್ಮ ದೇಟ್ ಪ್ರಯತ್ನ ಮತ್ತು ಕೆಲಸ ಮಲ್ಪುಣ ಜವಾಬ್ದಾರಿ ನಮ್ಮ ಉಂಡು ಪಣಪರಿತಿಡು ಪಕ್ಷದ ಸದಸ್ಯರಿಗೆ ಕಾರ್ಯಕರ್ತರಿಗೆ ಹಿತೈಷಿಗಳಿಗೆ ಪರಡು ಪಣಪ ರೀತಿಡು ನಮ್ಮ ಪಕ್ಷದ ಕೇಂದ್ರ ಸಮಿತಿ ತೀರ್ಮಾನ ಪ್ರಕಾರ ಕೇಂದ್ರ ಸಮಿತಿ ಈ ಒಂದು ತೀರ್ಮಾನ ರಾಜ್ಯ ಸಮಿತಿ ಜಾರಿ ಮಾಡ್ತದೆ. ರಾಜ್ಯ ಸಮಿತಿ ಇಡೀ ನಮ್ಮ ಮಾತಾ ಜಿಲ್ಲೆಗಳ ನಮ್ಮ ನಾಯಕರಕ್ಲೆ ಅಂಚನೆ ತಾಲೂಕು ಮಟ್ಟದ ನಾಯಕರಕ್ಲೆ ಎತ್ತದೆ ಈ ಚುನಾವಣೆ ನಮ್ಮ ದಾದ ಜವಾಬ್ದಾರಿ ಪಣಪ ರೀತಿ ಪಂಡಿಲೆಕ್ಕನೆ ನಮ್ಮ CPM ಪಕ್ಷದ ಉಳ್ಳಾಲ ವಲಯ ಸಮಿತಿ ಸದಸ್ಯರಿಗೆ ವಿವರಿಸಿದೆ. 5 ಕಲ್ತ ತೀರ್ಮಾನ ಪ್ರಕಾರ ನಮ್ಮ ಪಕ್ಷದ ಸರ್ವ ಸದಸ್ಯರಿಗಳ ಹಿತೈಷಿಗಳ ಈ ಚುನಾವಣೆ ಬಗ್ಗೆ ನಮ್ಮ ಕರ್ತವ್ಯದಾದ ಪಂಡು ತೀರ್ಮಾನ ಮಂತ್ರ ಪ್ರಕಾರ ಇನ್ನು ಸಭೆ ನಡೆತಂದು ನಮ್ಮ ಉಳ್ಳಾಲ CPM ಪಕ್ಷದ ಕಾರ್ಯದರ್ಶಿ ಜಯಂತ ನಾಯ್ಕರ್ ಪಂಡೇರು ಅಂಚಾದು ಇನಿ ನಮ್ಮ ಒಂದು 10 ಗಂಟೆಗೆ ಈ ಸಭೆಯಲ್ಲಿ ಇದ್ದ ಈ ಒಂದು ಸಭೆಯನ್ನು ಉದ್ದೇಶಿಸಿದ್ದು ನಮ್ಮ CPM ಪಕ್ಷದ ದಕ್ಷಿಣ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಸದಸ್ಯರು ಅಂಚೆ ನಮ್ಮ ಉಳ್ಳಾಲ CPM ಪಕ್ಷದ ಒಂಜಿ ಆಯ್ತ ಜವಾಬ್ದಾರಿ ನಿರ್ವಹಿಸುವಂಚಿನ ಕಾಮ್ರೇಡ್ ಸುನೀಲ್ ಕುಮಾರ್ ಬಜಾಲ್ ನಮ್ಮನ್ನು ಉದ್ದೇಶಿಸಿದ ಪಾತ್ರೋಡು ಪಂಡದಾಡ ಕೇನೋಡು ಎಲ್ಲಂಜಿ ಬರ್ಪುನಂಚಿನ ಲೋಕಸಭಾ ಚುನಾವಣೆ 7 ಹಂತಡು ನಮ್ಮ ದೇಶೋಡು ನಡಪೆರೋಂಡು ಐಟೆ ನಮ್ಮ ರಾಜ್ಯಡು ಮುಲ್ಪ ನಡಪುನು ಏಪ್ರಿಲ್ 25 ತಾರೀಕು ದಾನಿ ಓಟು ನಡಪೆರೋಂಡು ಅವಾಗ ಈ ಚುನಾವಣೆ ನಮ್ಮ ಪಾತ್ರದಾನೆ ಜನಕಲ ಮಧ್ಯೆ ವಾ ರೀತಿದ ಒಂಜಿ ಸಂದೇಶನು ಕೊರಿಯ ಸಾಧ್ಯತೆ ಆವಡು ಪಂಪಿನ ದೃಷ್ಟಿಡೆ CPIM ಪಕ್ಷ ದೇಶ ಮಟ್ಟಡೆ ಒಂಜಿ ಕಾರ್ಯಯೋಜನೆಯನ್ನು ಪಾಡ್ದನೆ. ಅವೇ ರೀತಿ ರಾಜ್ಯ ಸಮಿತಿಯಲ್ಲಿ ಒಂಜಿ ತೀರ್ಮಾನವನ್ನು ಮಂತದನೆ. ಐತ ಭಾಗವಾದೆ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಈ ಒಂಜಿ ಚುನಾವಣೆ ಎಂಚೆ ಎದುರಿಸೋಡು ಪನ್ಪಣದ ಪ್ರಶ್ನೆಡೆ ಪಕ್ಷದ ಜಿಲ್ಲಾ ಸಮಿತಿ ಕಾರ್ಯಯೋಜನೆ ಪಾಡ್ದರು. ಐತ ಒಂಜಿ ತೀರ್ಮಾನ 8 ವಿಧಾನಸಭಾ ಕ್ಷೇತ್ರಗಳ ಒಂಜಿ ರಾಜಕೀಯ ಸಮಾವೇಶ ನಡಪಡು ಪನ್ಪಿನಂಚಿನ ತೀರ್ಮಾನದ ಭಾಗವಾದಿ ಈ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ರಾಜಕೀಯ ಸಮಾವೇಶ ನಮೈನಿ ಮಲ್ತೊಂದುಲ್ಲ. ಬಹಳ ಮುಖ್ಯವಾದ ನಮ್ಮ ಪಕ್ಷದ ಕಾರ್ಯಕರ್ತರೇ ಮೂಲ ಬರಡೋ ಪನ್ಪಡ ತೀರ್ಮಾನಡೆ ಪ್ರಮುಖ ಕಾರ್ಯಕರ್ತರು ನಕಲು ಮಲ್ಲ ಸಂಖ್ಯೆ ನಿಕಲು ಬೈದರೆ ಅವಾಗ ದಾನೆ ಈ ಚುನಾವಣೆ ನಮ್ಮ ದೇಶಡಿ ಎತ್ತು ಓಟ ಆತನ ಸ್ವಾತಂತ್ರ್ಯಕ್ಕೆ ಇಡಮುಟ್ಟ ಅವು ಮಹಾ ಚುನಾವಣೆ ಆದಪ್ಪು, ವಿಧಾನಸಭಾ ಚುನಾವಣೆ ಆದಪ್ಪು, ಸ್ಥಳೀಯ ಸಂಸ್ಥೆದ ಚುನಾವಣೆ ಆದಪ್ಪು, ಮಸ್ತ್ ಚುನಾವಣೆ ನಮ್ಮ ತೂತ ಆಂಡ ಈ ಚುನಾವಣೆ ಈ ಲೋಕಸಭಾ ಚುನಾವಣೆ ಬಾಕಿದ ಚುನಾವಣೆಗಳ ಕತ್ತೆ ನೆಕ್ಕ ಬಾರಿ ಮಹತ್ವ ಉಂಡು. ದಾಯಿಗ ಮಹತ್ವ ಈ ಚುನಾವಣೆ ನರೇಂದ್ರ ಮೋದಿ ನೇತೃತ್ವದ ಈ ಸರ್ಕಾರನೇ ಸೋಪಾಯಿಜಿ ಪಂದಾಂಡ ಭಾರತ ದೇಶಕ್ಕೆ ಬಾರಿ ಅಪಾಯ ಉಂಡು. ಈ ದೇಶಕ್ಕೆ ಖಂಡಿತವಾದ ಭವಿಷ್ಯ ಪಂಪಿನ ಉಪ್ಪುಜಿ ಇಡಮುಟ್ಟ ನಮ್ಮ ಚುನಾವಣೆಯನ್ನು ಒಂದು ಬೈದ ನನದುಂಬಗ ಗೆನ್ನಂಡ ಚುನಾವಣೆ ಪಂಪಿನ ಒಪ್ಪಂದೆ ಅವು ಕರಿನ 10 ವರ್ಷ ನಮ್ಮ ತುಯ್ಯ ಈ ಸರ್ಕಾರ ಎಂಚ ಫ್ಯಾಸಿಸ್ಟ್ ಮಾದರಿಡು ಪೋಂದುಂಡು ಸರ್ವಾಧಿಕಾರಿ ನಡೆದತ್ತ ಪೋಂದುಂಡು. ಈ ದೇಶ ಪ್ರಜಾಪ್ರಭುತ್ವ ದೇಶ ಅಂದ ಪನ್ಪ ಪ್ರಜಾಪ್ರಭುತ್ವದ ಐಕೊಂಜಿ ಪೆಟ್ಟುಕೊರ್ಪುನಂಚಿನ ಸಂವಿಧಾನಬದ್ಧವಾದೆ ಈ ದೇಶದ ಸಂವಿಧಾನನೇ ಬದಲು ಮಲ್ಪುವ ಪನ್ಪಿನ ಇನಿ ಒಂಜಿ ದುರಂಕಾರದ ಪಾತ್ರೆಯನ್ನು ಪನ್ಪುನಂಚಿನ ಅತ್ತಂಡ ಬಾರಿ ಅಪಾಯ ಕೊರ್ಪುನಂಚಿನ ಇನಿ ಹೇಳಿಕೆನೆ ಈ ಸರ್ಕಾರ ನಡಪವನಕುಲು ಮಸ್ತ್ ಜನ ಕೊರಂದು ಬೈದಿ ನಮ್ಮ ತೂತ ಅವಾಗ ಎಲ್ಲ ದಾನಿಗೆ ಈ ದೇಶದ ಪರಿಸ್ಥಿತಿ ದಾನವು ಏತ್ ಅಪಾಯ ಉಂಡು ಪನ್ಪಿನ ನಮ್ಮ ಅರ್ಥ ಮಲ್ಪಲೆ ಅವಾಗ ಈ ಸರ್ಕಾರ ಸೋಪೋಡು ವಾ ಕಾರಣಗಳ ಮೂಜಿನ ಬಾರಿ ಈ ನರೇಂದ್ರ ಮೋದಿ ಸರ್ಕಾರ ಈ ದೇಶಡು ಬರಿಯರೆ ಬಲ್ಲಿ ಪಣಪಿನವು ಕಡಾಖಂಡಿತವಾದ ಈ ದೇಶದ ಜನ ಒಂಜಾದಿನ ತೀರ್ಮಾನ ಮನ್ಪುಣಂಚಿನ ಬಾರಿ ಅಗತ್ಯತೆ ಉಂಡು. ಅವ ಕರಿನ 10 ವರ್ಷದ ವಿಚಾರ ಉಂಟೆಪ್ಪುಗ ದಾಯಿಗೆ ಈ ಸರ್ಕಾರ ಬರ್ರೆ ಬಲ್ಲಿ ಪಣಪಿನಂಚಿನ ವಿಚಾರ ತುಲೆ 10 ವರ್ಷಡೆ ದಾನೆ ಬಂಡೇರಿ ಈ 10 ವರ್ಷಡೆ ನಮ್ಮ ಜನಕ್ಕೆ ನೆನಪು ಮಲ್ತು ಕೊರ್ಪುನಂಚಿನ ಬಾರಿ ಅಗತ್ಯತೆ ಉಂಡು. ಪ್ರಾರಂಭದ ದಾದ ಬಂಡೇರಿ 2 ದಿನಕ್ಕೂ ಬರ್ಪುಂಡು
ಅಚ್ಚೇ ದಿನ ಬರ್ಕೊಂಡು ಬಂಡೇರಿ ಮಾತೆರೆಗಳ ತುಲೆ ಆಯ್ನಾತ್ ಬೇಗುಡು ಮಾತೆರಲ್ಲ ಬದುಕೆಟ್ಟಾಪುಡು ಈ ದೇಶ ಎಟ್ಟಾಪುಡು ಬಂಡೇರಿ ಆಂಡ 10 ವರ್ಷಡು ಗೊತ್ತಾಂಡೆ ಎಡ್ಡ ದಿನ ಬೈದಿನಿ ಈ ದೇಶದ ಜನಸಾಮಾನ್ಯರಿಗೆ ಹತ್ತಿ ಈ ದೇಶದ ಅಂಬಾನಿ ಅದಾನಿ ಇಂಚಿನ ಕಾರ್ಪೊರೇಟ್ ಕಂಪನಿ ದಾಖಲೆಗೆ ಎಡ್ಡ ದಿನಕ್ಕೂ ಬೈದಿನಿ ಬಂದು ಸಾಕ್ಷಿ ಸಮೇತ ಇನ್ನು ದಾಖಲೆ ಸಮೇತ ನಮ್ಮೆದುರುಡಿನ ಉಂಡು ಇನ್ನು ಜನಕ್ಕಲ್ಲ ಬದುಕಿನ ಅರ್ಥ ಮನ್ಪುಳೆ ವಾ ಕಷ್ಟಡುಲ್ಲರಿ ವಾ ರೀತಿದ ಬೇನೆತ್ತಿನೊಂದುಲ್ಲರಿ ಇನ್ನು ಬೇರೆ ಬೇರೆ ರೀತಿದ ಅಕ್ಲ ಕಾರ್ಯ ಯೋಜನೆ ಅಕ್ಲ ಯೋಜನೆ ಮಾತನಿ ಗೊತ್ತು ಓಡು ಏತ್ ಮಾತ ಬಂಡಿರಿ ಸುರೂಕ ಪಂಡಿನಿ ಜನ್ಧನ್ ಯೋಜನೆ ನೆನಪುಂಡ ಜನ್ಧನ್ ಯೋಜನೆ ಮಾತೆರ್ಲಬಹುದು ಬ್ಯಾಂಕ್ ಅಕೌಂಟ್ ಮನ್ಪುಲೆ ಮಾತೆರ್ಲ ಇಲ್ಲಡು ಜೈದಿನ ಅಕ್ಲಿಲ್ಲ ದೆಡ್ತೊಂದುಕೊಂದು ಬ್ಯಾಂಕ್ ಅಕೌಂಟ್ ಮಲ್ತೇರಿ ದಾನೆ ಅಕ್ಲು ಬಂತಿನ ಪ್ರಚಾರ ತುಲೆ ಕಪ್ಪು ಹಣ ನನ್ನ ಆಯ್ನಾತ್ ಬೇಗ ಬರ್ಕೊಂಡು ಬತ್ತಂಡ ನಿಕ್ಲ ಪ್ರತಿ ಓರಿನ ಬ್ಯಾಂಕ್ ಅಕೌಂಟ್ಗೂ 15 ಲಕ್ಷ ಪಾಡುವೆರಿ ನರೇಂದ್ರ ಮೋದಿ ನೆನಪುಂಡ ಮುಗುಳು ಬಂತೀನಿ 15 ಲಕ್ಷ ಪಾಡು ನಿಕ್ಲ ಅಕೌಂಟ್ ಬೋಡತ್ತ ಆ ಅಕೌಂಟ್ ಬೋರ್ಡ್ ಆಂಡ ಅಕೌಂಟ್ ಮನ್ಪುಲೆ ಪಂಡದ ಪಂಡೇರಿ ಮಲ್ತೇರು ಮಾತೇರ್ಲಿ ಅಕೌಂಟ್ ಮಲ್ತೇರಿ ಅವಾಗ ಸುರುಕ್ ಐಕೆ ಟೆಸ್ಟ್ ಬಂದ್ಪರೆ ನರೇಂದ್ರ ಮೋದಿ ಸುರುಕು 3,000 ರೂಪಾಯಿ ಮಾಡುವೇರು ಬೊಕ್ಕ 15 ಲಕ್ಷ ಮಾಡುವೇರು ಬೊಕ್ಕ ಬರೋ ಒಂದೇ ಪುಣ್ ಕಾಸೆ ಇಂಚ ಪಂತೀನಿ 10 ವರ್ಷಡೆ ಈ ಜನ್ಧನ್ ಯೋಜನೆಡೆ ಎಂಚಿನ ಮಾತ ಅವಂತರಲಾಂಡೆ ಇತ್ತೆಲ ಬಿಜೆಪಿ ದಕ್ಲೆ ಇಲ್ಲ ಬಾಕಿಲ್ಗೆ ಬತ್ತಿಂಡ ಪನ್ಪುನು ತೂಲೆ ಇಡಮುಟ್ಟ ಬ್ಯಾಂಕ್ದ ಬಾಕಿಲ್ಗೆ ಪೋಂದಿನಕ್ಕಲು ತೂಲೆ ನರೇಂದ್ರ ಮೋದಿ ಬತ್ತಿನ ಹಿಡಿದು ಬೊಕ್ಕ ಬ್ಯಾಂಕ್ ಅಕೌಂಟ್ ಓಪನ್ ಆಂಡೆ ಈತ್ ವರ್ಷಡು ಬ್ಯಾಂಕ್ ಅಕೌಂಟ್ ಓಪನ್ ಆತಿಜಿ ಬ್ಯಾಂಕ್ ಅಕೌಂಟ್ ಓಪನ್ ಆನ ಅಂದೆ ಐಟ್ ಬತ್ತಿನ ಕಾಸು ಐಟ್ ಇತ್ತಿನ ಕಾಸು ಮುಗುಳು ಕಟ್ಟುಮಂತ ಒಂದೇ ಬರ್ತದೆ ಇತ್ತೆ ಬ್ಯಾಂಕ್ ಅಕೌಂಟ್ ಬಂದ್ ಮನ್ಪುಲ ಕಲೆಜ್ಜಿ ಕ್ಲೋಸ್ ಮನ್ಪುಲ ಕಲೆಜ್ಜಿ ಓಡಿಪೋಲ ಕಲೆಜ್ಜಿ ಐತ ಕಾಸು ಕಟ್ಟೋ ಒಂದುಂಡು ಅಪ್ಪಾಗ ದಾಯಿಗೆ ಮಲ್ತೀನಿ ಬಂದಾಗ ಈ ಸರ್ಕಾರದ ಯೋಜನದ ಕಾಸಿಲ ಅವು ನೇರ ನನ್ನ ಅಕೌಂಟ್ಗೂ ಪಾಡುವ ನಿಕ್ಕಳ ಕ್ಯಾಶ್ ಚೆಕ್ ಅವು ಮತ್ತೆ ಇಜ್ಜಿ ಪಾಡ ಐಕೆ ನೇರ ನಗದು ಯೋಜನೆ ಅಂತ ಮಲ್ತೀನಿ ಅಂಚ ಮಲ್ತಿನೆಟ್ ಅಕೌಂಟ್ ಮಲ್ತೇರೆ ಇನ್ನು ಬತ್ತಿನ ಕಾಸೆ ಪಿರಪ್ಪ ಮುಗುಲು ಕಟ್ಟು ಮಂತದೆ ಆ ಅಕೌಂಟ್ ಕಾಸೆ ಇಜ್ಜಾನೆ ಲೆಕ್ಕ ಮಂತ ಬಾಡಿ ಅಂದ್ರೆ ಇನ್ನು ಜನ್ಧನ್ ಯೋಜನೆದ ಕತೆ 5 ಬತ್ತಿನ ಕೆಲವು ಏತು ಮಾತ ಉಜ್ವಲ ಯೋಜನೆ ಗ್ಯಾಸ್ ಕೊರ್ಪುನ ಗ್ಯಾಸ್ ಸಿಲಿಂಡರ್ ಹೊರ ತೆಗೆದನು ಬೊಕ್ಕೊಂದ್ಸ ಈಗ ದಿಂಜಾದಿನೆಜ್ಜಿ ದಿಂಜಾದಿಜ್ಜಿ ಮನ್ನಾಗ ಇನ್ನು ಸಾಧ್ಯತೆ ಇಜ್ಜಿ ಏತು ಮೋಸ ಮಲ್ತೇರಿ ಎಂಜಿನೆ ಈತ್ನೇಟ ನಮ್ಮ ದಿಕ್ಕೇಳ್ದೆ ಅಡಿಗೆ ಮಂತದುಪ್ಪುನು ಮಹಿಳೆಯರನ್ನ ಕಣನೀರಿನ ಎಂಗಳು ಒಚ್ಚುನ ಕೆಲಸ ಮಲ್ತ ಅಕ್ಲೆಗೆ ಉಜ್ವಲ ಯೋಜನೆ ಗ್ಯಾಸ್ ಕೊರಿಯ ಒಂದು ಬಂಡಿ ಅಂಡ್ ಇನಿದಾನೆ ಆಗ್ತದವು ಗ್ಯಾಸ್ ಅಲ್ಪ ಸೈಡ್ ದೀತೇರಿ ತೀರ ಅವೇ ದಿಕ್ಕೇಳ್ದೆ ಅಡಿಗೆ ಮಲ್ಪುಣ ಅಂಚಿನ ಪರಿಸ್ಥಿತಿ ಬೈದನು ಅವೇ ರೀತಿನಿ ಆವಾಸ್ ಯೋಜನೆ ಮಾತ್ರೆಗಳ ಇಲ್ಲು ಕೊರ್ಪುಣ 10 ವರ್ಷದ ಮುಕ್ಳು ಏತಿಲ್ಲು ಕೊರಿಯರೆ ಇನಿ ಇಡೀ ಜನಕ್ಕಲ್ನ ಬದುಕನೆ ಸರ್ವನಾಶ ಮಲ್ತೀನಿ ಇಲ್ಲು ಕೊರ್ಪುನ ಯೋಜನೆ ಮುಕ್ಕಳು ಮಂತಿಚೇರಿ ಅವೇ ರೀತಿ ಒಂಜಾತು ಹೊಸ ಪಿಂಚಣಿ ಯೋಜನೆ ಜನಕ್ಲೇನ ಮಂಗ್ಯ ಮಲ್ಪುಣ ಯೋಜನೆ ಇನಿ ಕಾಯಮಾದ ಅಕ್ಲೆಗೆ ಪಿಂಚಣಿ ದಿಕ್ಕುಲಕ್ಕ ಅಕ್ಲೆಗೆ ಒಂಜಿ ಕರೆಕ್ಟ್ ಆಯ್ನ ಇನಿ ಪಿಂಚಣಿ ಪನ್ಪುಣ ದಾನೆವು ಪ್ರಾಯ ದಂಗಿನ ಹಿಡಿದು ಬೊಕ್ಕ ಅಕ್ಲೆ ಬೆನೀರ್ ಆಪುಜಿ ಅಪ್ಪಗ ಒಂಜಿ ಪೆನ್ಷನ್ ಬೋರ್ಡ್ ಅತ್ತ ಒಂದು ಪೆನ್ಷನ್ ಕೊಡ್ತೀನಿ ಅಂತ ಅಕ್ಕಳು ಟೆನ್ಷನ್ ಕೊಡ್ತೀನಿ ಜನಕ್ಲೆಗೆ ಟೆನ್ಷನ್ ಪಿಂಚಣಿ ಯೋಜನೆ ಜಾರಿ ಆತಿಜಿ ಅವೇ ರೀತಿ ಇದನ್ನೇ ಕಾರ್ಮಿಕರಿಗೆ ಮಾತ ಈ ಶ್ರಮ್ ಕಾರ್ಡ್ ಮಾತಿರ್ಲಬಹುದು ಈ ಶ್ರಮ್ ಕಾರ್ಡ್ ಮಲ್ಪುನು ಈ ಶ್ರಮ್ ಕಾರ್ಡ್ ಹಿಡಿದು ಆದೊಂಡಕ್ಕೆ ನನಗೆ ಇನಿ ಮುಟ್ಟಲ್ಲ ದಾಲೇಜಿ ಜನಕ್ಕಲು ಬೇಲೆಗೆ ರಜೆ ಬದಲ ನಮುನೆಡೆ ಈ ದೇಶದ ಜನಕ್ಕೆ ನಮಗಲು ಮೋಸ ಮಲ್ತೊಂದುಲ್ಲರ ಕರೆನ 10 ವರ್ಷದ ಮಲ್ತಿನ ಮೋಸ ಅವು ಎಲ್ಲಿಯತ್ತೆ ಮಲ್ಲ ರೀತಿ ಡಕ್ಕಲು ಮೋಸ ಮಲ್ತೀರಿ 5 ಬೊಕ್ಕ ದಾನೆ ಅಂತೀರಿ ಯೋಜನೆ ಅಗ್ನಿಪಥ್ ಯೋಜನೆ ಮಂಡದದೆ ಸೈನಿಕರು ನಮ್ಮ ಈ ದೇಶದ ಸೈನಿಕರನ ಬಗ್ಗೆ ಭಾವನಾತ್ಮಕ ವಿಚಾರ ಲಕ್ಕಾದ ಮುಕ್ಕಲು ಮಲ್ತಿನ ನಾಟಕೀಯತಿ ಆಂಡ ಈ ದೇಶದ ಸೈನಿಕರಿಗೆಲ್ಲ ಒಂದು ಎಡ್ಡ ಬದುಕು ಕೊರಡು ಬಂದಾಗ ನರೇಂದ್ರ ಮೋದಿ ಸರ್ಕಾರ ಐಕ್ಲ ಅಡ್ಡಕಾರ ಪಾಡ್ಡೆ ತಾನೆ ಅಗ್ನಿಪಥ್ ಯೋಜನೆ ಅಗ್ನಿವೀರ್ಯರಿ ಅಕ್ಲೆ 4 ವರ್ಷ ಬೇಲೆ ಬೊಕ್ಕದಾದ ಬೊಕ್ಕ ಮಲ್ಲ ಇಡುಗಂಟು ಕೊರ್ಪೇರಿಗೆ ಇವತ್ತು ಬಾರಿ ಮಲ್ಲ ಇಡುಗಂಟು ಎತ್ತು ಆ ಕೊರ್ಪುನ ಕಾಸಿಡ್ಲ ಅರ್ಧ ಕಟ್ಟು ಮಂದದ ಅವೇ ಕಾಸು ಒರಿಪಾದು ಲಾಸ್ಟ್ಗೆ ಒಂದ ಸೇರಾದ ಇಡುಗಂಟು ಕೊರ್ಪು
ಎಲ್ಲೇ 4 ವರ್ಷ ಬೆಂದ ನಾಲ್ಕು ಪ್ರಾಯ ಆಯ್ತಾಂಡು ಅಲ್ತಿರ್ದೆ ಪಿದೇ ಬರ್ತದೆ ಈಟೆಲ್ಲ ಇಡುಗಂಟುನ ಪತ್ತೊಂದು ಆ ಏದು ಸೈಪಿಕಾಲ ಮುಟ್ಟ ದಿನದಪ್ಪರ ಹಾಕೊಂಡ ಅವು ಒಂಜಿ ನನೊಂಜಿ ಇನಿ ಸೈನಿಕರು ಈ ದೇಶದ ಗಡಿ ಕಾಪುನಂಚಿನ ಸೈನಿಕರನ್ನ ಪರಿಸ್ಥಿತಿ ಇಂಜಿ 4 ವರ್ಷಗಳ ಮಕ್ಕಳು ಇಂಚೆನೆ ನೇಮಕಾತಿ ಮಲ್ತೊಂದು ಬರ್ತಿರ್ದ ನಮ್ಮ ದೇಶದ ನಿರುದ್ಯೋಗಿ ನಕಲನ ಪರಿಸ್ಥಿತಿ ದಾನೆ ಬೇಲೆ ಇಜ್ಜಾನಿ ನಕಲನ ಪರಿಸ್ಥಿತಿ ದಾನೆ ಇತ್ತೇನೆ ಬಾರಿ ಅಪಾಯದ ಮುನ್ಸೂಚನೆ ಉಂಡು. ಈ ದೇಶಕ್ಕೆ ಸ್ವಾತಂತ್ರ್ಯ ಲಭಿಸಿದೆ 77 ವರ್ಷಡೆ ಕರಿನ 40 ವರ್ಷ ಉಂಡತೆ 40 ವರ್ಷ ತುನಗ ನಿರುದ್ಯೋಗ ಸಮಸ್ಯೆದ ಗಂಭೀರತೆ ಈ 10 ವರ್ಷ ಅಗಾಧವಾದುಂಡು ಎಂದು ಅರ್ಥ ಮಾಡಿ. ನಿರುದ್ಯೋಗ ಸಮಸ್ಯೆದ ಗಂಭೀರತೆ ಈ ನರೇಂದ್ರ ಮೋದಿ ಸರ್ಕಾರದ ಕಾಲಾವಧಿಡಿ ದಿನೋಡ್ದು ದಿನ ಜಾಸ್ತಿ ಒಂದು ಪುಣು ಪಂಪಿನಂಚಿನ ಪ್ರಶ್ನೆ ಅವೇ ರೀತಿ ಇನಿ ನನೊಂಜಿ ತುಲೆ ಸಾಲ ಕೊಡ್ಪೇರಿ ಮುದ್ರಾ ಯೋಜನೆ ಐಟೆಂದೆಟ್ಟು ಸಾಲ ಕೊಡ್ಪೇರಿ ಅಣ್ಣ ಸತ್ಯ ಗೊತ್ತು ಪಡೆ ಈ ಯೋಜನೆ ಸರ್ಕಾರದ ಪೈಸೆ ಕಾಸು ಹೆಚ್ಚಿದೆ ಪೈಸೆ ಕಾಸು ಹೆಚ್ಚಿ ಮುಕ್ಕಳು ಬ್ಯಾಂಕ್ ದಾಖಲ ಸಾಲ ಕೊಡ್ಪೋನು ಸರ್ಕಾರದ ಯೋಜನೆ ಬಂದಾಗ ಮುಕ್ಲದಾದ ಅಂಡ್ಲ ಉಂಡಕ್ಕೆ ಅನ್ನಗ ಮುಕ್ಲದಾಲ ಹೆಚ್ಚಿ 5 ಬೊಕ್ಕ ತುಲೆ ಆಯುಷ್ಮಾನ್ ಕಾರ್ಡ್ ಉಂಡ ಆಯುಷ್ಮಾನ್ ಭಾರತ್ ಐಟಿ ಎತ್ತು ಮೋಸ ಏತು ಮಾತ ದಗಲ್ಬಾಜಿ ಮಾಡ್ತೇರಿ ಇನ್ನು ನಿಜವಾದ ಮಲ್ಪೊಡಿತಿನ ಕೆಲಸದ ನಾವು ಸಾರ್ವಜನಿಕ ಆರೋಗ್ಯ ವ್ಯವಸ್ಥೆ ಸರ್ಕಾರಿ ಆಸ್ಪತ್ರೆಯನ್ನು ಬಲಪಡಿಸೋಡ ಇನ್ನು ಮುಕ್ಕಲು ಆಯುಷ್ಮಾನ್ ಪುದರಡೆ ಖಾಸಗಿ ಆಸ್ಪತ್ರೆ ಕಾಸು ಕೊರ್ಪುಡು ಯಥೇಚ್ಛವಾದ ಕೊರ್ಪುಡು ಅಕುಲು ಲೂಟುನು ಇನ್ನು ಖಾಸಗಿ ಆಸ್ಪತ್ರೆದ ದಂಧೆ ಇನ್ನು ಆಯುಷ್ಮಾನ್ ಪುದರಡೆ ಅಕಲು ಮಲ್ಪುನಂಚಿನ ಲೂಟಿ ನಮ್ಮ ಕಣ್ಣೆದುರುಡೇನುಂಡು ಆಡ ಓವೇನ ಮಲ್ಪೊಡಿತಿನಕುಲು ಅವೇನ ಮಲ್ತೀಚೇರಿ ಬಂದು ಅವಾಗ ಈ ಒಂಜಿ ಅಂಶಲೇನೆ ಮುಕ್ಕಲು ಪೊರ್ಲುದ ಘೋಷಣೆ ಮಾತ್ರ ನಮ್ಮ ತುಯ್ಯ ಅಂದ್ರೆ 5 ಬೊಕ್ಕ ದಾನೆ 5 ಬೊಕ್ಕ ಮುಕ್ಕಲು ಮಂತಿನಿ ಕೆಲವಾರು ಒಂಜಿ ಕೊರಿಯರ್ ಎಂಜಿನೆ ನಾ ಕಾವುಂಗ ನಾ ಕಾನೇ ದೂಂಗ ಯಾನ ತಿನ್ಪುಜಿ ನನ್ನೋರೆಲ್ಲ ತಿನ್ರೆ ಬಿಡ್ಪುಜಿ ಏ ಸೋಕದ ಘೋಷಣೆ 10 ವರ್ಷೋಡು ಗೊತ್ತಾಂಡು ಏತು ತಿಂತೇರು ಬಂದು 10 ವರ್ಷಡೆ ವರ್ಬರ ತುಲೆ ಬಾರಿಡು ತುಲೆ ಮೋದಿ ಅರೆಗೆ ಬಡಿ ಜೋಕ್ಲಿಜ್ಜಿ ಏರ್ಲೆಜ್ಜಿರ ಆರು ಒರಿಯೇ ಅದ ಆ ಟೈಪುಡು ಮಾತ ಪ್ರಚಾರ ಕೊರಿಯರೆ ಆಂಡ ಮುಗುಳು ಏತ ತಿಂತೇರೆ ಬಂಡದೆ ಮುರಣಿದ ಒಂಜಿ ಘಟನೆ ಯಾವು ಒಂದು ಭಾರತ ದೇಶದ ಮಾತ್ರತೆ ಜಗತ್ತಿಡೆ ಭಾರಿ ಮಲ್ಲ ಹಗರಣ ಚುನಾವಣಾ ಬಾಂಡದ ಏತ್ ಮಲ್ಲ ಹಗರಣ ಐ ದುಂಬದೆಪ್ಪಡೆ 10 ವರ್ಷದ ಮುಕ್ಕಲು ಮಂತಿನಂಚಿನ ಹಗರಣ ತುಲೆ ದಾಲ ಮಲ್ತಿಜರ್ ಬಂದ್ಪೆರತೆ ರಫೇಲ್ ಹಗರಣ ಗೊತ್ತುಂಡ ರಫೇಲ್ ಯುದ್ಧ ವಿಮಾನ ಇತ್ತೆ ನೆನಪು ಮನ್ಕೊಂಡೆ ನಮ್ಮ ಆ ಒಂಜಿ ಫ್ರಾನ್ಸ್ದ ಒಂಜಿ ಕಂಪನಿಯ ಜೊತೆ ಮುಕ್ಕಲು ಒಪ್ಪಂದ ಮಂತದೆ ಎತ್ತೆ ಒಂಜಿ 36 ವಿಮಾನ ಒಂಜಿ ವಿಮಾನದ ರೇಟ್ ಎತ್ತೆ 715 ಕೋಟಿ ರೂಪಾಯಿ ನಿಜವಾಗಿನ ರೇಟ್ ಆಗಿನ ಮುಕ್ಕಲು ಮಲ್ತೊಂದಿನ ಎತ್ತೆ 1600 ಕೋಟಿ ಒಂಜಿ ವಿಮಾನದ ರೇಟ್ ನಿಜವಾದ 715 ಕೋಟಿ ಅಯ್ನು ಒಂಜಿ ಸಾರತ್ತ ಆಜಿನೋದು ಕೋಟಿಗೆ ಮುಕ್ಕಲ ಡೀಲ್ ಏತ್ತು ಕೋಟಿ ಗಟ್ಟಲೆ ಕಾಸು ನಿಂಗದ ಬಾಡಿ ಇರ್ತುಲೆ ರಫೇಲ್ ಯುದ್ಧ ಇನಿ ಮುಟ್ಟ ಐತ ವಿಷಯನ ಜನಕ್ಕಾಗಿ ಪಣೊಂದೊಚ್ಚೇರಿ ಆತ್ಮಲ್ಲ ಮೋಸ ಇನ್ನು ಮಲ್ತೇರಿ 5 ಮಧ್ಯಪ್ರದೇಶ ರಾತ್ರಿನಂಚಿನ ಹಗರಣ ವ್ಯಾಪಂ ಹಗರಣ ಒಂಜಿ ಎಕ್ಸಾಮ್ದ ನಡಪುನ ಪರೀಕ್ಷೆ ಭಾರಿ ಮಲ್ಲ ಹಗರಣ ಆಗ್ತದೆ ಆ ಹಗರಣಡೆ ಸಾಕ್ಷಿಲಿ ಏನು ಮಾತುಲ್ಲೆರ ನಿಗೂಢವಾದ ಅಕಲು ಸೈಪಿರಿ ಭಾರಿ ಮಲ್ಲ ಅವು ಮೀನಿ ಅಕ್ಲೇನು ಕೆರ್ಜೆ ಮಕ್ಕಳ ಮಾತ ಪಿತ್ತಲೆ ಪಿದೈ ಬೈದು ಅಂಚಿನ ಪ್ರಮುಖ ಜನಕ್ಲೇನು ಮಾತ ಮಕ್ಕಳು ಕೆರೊಂದು ಬರ್ಪೇರಿ ಇಡೀ ದೇಶ ಒಂಜಿ ಅಲ್ಲೋಲ ಕಲ್ಲಲ ಆಪುನಂಚಿನ ಹಗರಣ ವ್ಯಾಪಂ ಹಗರಣ 5 ಬೊಕ್ಕ ಕರಿನ ಸರ್ತಿದ ಕೆಲವು ಹಗರಣ ಮುಕ್ಕಳು ದಾನೆ ಮಲ್ತೇರಿ ಐತ ಬಗ್ಗೆ ತನಿಖೆ ಲಜ್ಜಿ ದಾಲೆಜ್ಜಿ ಮುಕ್ಕಳು ಐತೊಟ್ಟಿಗೆ ಸೇರೊಂದು ಇಡೀ ಈ ದೇಶದ ಅಂಬಾನಿ ಅದಾನಿ ನಕ್ಲೆಗೆ ಪಿರಾತ್ ಮುಕ್ಕಳು ಪುಷಪ್ ಮನ್ಪುನ ರೀತಿಯ ಪ್ರೋತ್ಸಾಹ ಕೊರ್ಪುನ ರೀತಿಯ ಮಾತಾಡ್ತದೆ ಅವು 2G ಸ್ಪೆಕ್ಟ್ರಮ್ ಹಗರಣ ಆದಪ್ಪು ಕಲ್ಲಿದ್ದಲು ಹಗರಣ ಆದಪ್ಪು 5 ಬೊಕ್ಕಲ ಬೊಕ್ಕಲು ಲೂಟೆರೆ ಮಲ್ಲ ರೀತಿ ಅವಕಾಶ ಕೊರಿಯರಿ 5 ಬೊಕ್ಕ ಕೊರೋನಾದ ಸಂದರ್ಭ ಒಂಜಿ ಬತ್ತಿನ PM ಕೇರ್ಸ್ ನಿಧಿ ಪ್ರಧಾನಮಂತ್ರಿನ ಕೃಪಕಟಾಕ್ಷದ ಉಪ್ಪುನಂಚಿನ ಒಂಜಿ ನಿಧಿ ಐಟಿನಿ ಕೊರೋನಾದ ಸಂದರ್ಭಡೆ ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆ ಹಣ ಕಾಸೆ
ಐಕ್ ಪೋಂಡು ಐತ ಲೆಕ್ಕ ಕೊರಲೆ ಬಂದಾಗ ಇನಿಮುಟ್ಟ ಕೊರೊಂದಿಚ್ಚೇರಿ ಆ ಕಾಸು ಬತ್ತಿನ ಕಾಸು ಏರಗಿ ಈ ದೇಶದ ಜನಸಾಮಾನ್ಯರನ್ನ ಬದುಕಿನ ಎಡ್ಡೆ ಮನ್ಪೇರ್ನ ಹತ್ತು ಬಿಜೆಪಿ ಸಂಘ ಪರಿವಾರದ ಚಟುವಟಿಕೆಗೆ ಮಲ್ಪೇರ್ನ ಪನ್ಪಿನ ಇನಿ ಸಂಶಯ ನಾಲ್ಮೇಟ್ಲ ಉಂಡು ಅಪ್ಪ ಅವಲ ಬಾರಿ ಮಲ್ಲ ಹಗರಣ ಐದು ಬೊಕ್ಕ ಮುರಣಿ ಬತ್ತಿನಂಚಿನ ಎಂಜಿನೆ ಚುನಾವಣಾ ಬಾಂಡ್ ಎಂಜಿನೆ ದುಮ್ಮು ಮಾತ ಹಗರಣ ಎಂಚ ಒಂಚಿ ವಿಷಯ ಬರ್ಬಿಡು ಕಲ್ಲಿದ್ದಲು ಐಕೆ ಸಂಬಂಧಪಟ್ಟ ಮಿನಿಸ್ಟ್ರಿ ಐಕ್ ಬೋರ್ಡ್ ಆಪಿನ ಅಂಚಿನ ಮಾತ ಮಲ್ಪುಡು ಲಾಸ್ಟ್ ಈತ ಹಗರಣ ಬಂದ ಉಲೈ ಊರ್ನಾತಿ ಐಕೆ ಸಂಬಂಧಪಟ್ಟ ನಕುಲು ಪ್ರತಿ ಸಂದರ್ಭ ಹಗರಣವನ್ನು ಅಂಚ ಅಂಡ್ ಈ ಸರಿ ಅಂಚತ್ತೆ ಮೋದಿ ಬತ್ತಿ ನಡೆದಕ್ಕೆ ಆಯ್ತಾ ಸ್ವರೂಪನೇ ಬದಲಾಗ್ತದೆ ದಾನವು ಇನ್ನು ಏರು ಮಲ್ಲ ಕಂಪಿಂದಕ್ಲೊಲ್ಲೆರ ಅಕ್ಲ ಐಟಿ ದಾಳಿ ಈಡಿ ದಾಳಿಯನ್ನು ಮಲ್ತದೆ ಅಕ್ಲನ್ನ ಪೋಡಿಗಟ್ಟವು ಓಡಿಗಟ್ಟಾದೆ ಅಕ್ಕಳ ಈಟು ಕೋಟಿ ರೂಪಾಯಿ ಕಾಸು ತೊನ್ನು ಎಂಚದ ತೊನ್ನು ದುಮ್ಮು ಮಾತ ಈ ಮಲ್ಲ ಕಾರ್ಪೊರೇಟ್ ಕಂಪನಿಗಳು ನೇರವಾದ ಚುನಾವಣದ ಸಂದರ್ಭದ ಮತ್ತೆ ಕಾಸು ಕೊಡೋದು ಒಪ್ಪನೆ ಮತ್ತು ಅಪ್ಪ ಅವನ್ ತಪ್ಪು ಬಂದೆ ಕಮ್ಯುನಿಸ್ಟ್ ಪಾರ್ಟಿ ಪ್ರಾರಂಭದ ದಿನೋಡದಿಂಚ ನಾನು ವಿರೋಧ ಮಂತದನೆ ಇನ್ನು ಚುನಾವಣಾ ಬಾಂಡ್ದ ವಿಷಯ ಸರಿ ಹಣ ಮುಕ್ಲೈನ ಅಧಿಕೃತ ಮಂತೇಳ್ತಲೆ ಮೋದಿ ಸರ್ಕಾರ ಬತ್ತಿ ನಡೆದಬೇಕೈನ ಅಧಿಕೃತ ಅಂದ ಮಂತೇರಿ ಈ ಕಂಪನಿಯಿಂದ ಅಕಲು ಮಾತ ಕಾಸು ಕೊರ್ಪುನು ಅಕಲು ಕಾಸನೆ ಬಾಂಡ್ದ ಮೂಲಕ ಕೊರ್ಪುನು ಈ ಟೈಪುಡು ಏತ್ ಕಂಪನಿಲೇನ ಮುಕ್ಕಲು ಎಂಜಿನ ಅಕ್ಲ ಮಿತ್ತ ದಾಳಿ ಮಲ್ತೇರಿ ಏತ್ ಕಂಪನಿಲೇನ ಮುಕ್ಕಲು ಬ್ಲಾಕ್ ಮೇಲ್ ಮಲ್ತೇರಿ ಏತ್ ಸಾವಿರಾರು ಕೋಟಿ ರೂಪಾಯಿ ಮುಕ್ಕಲ ಖಜಾನೆ ಸೇರಂಡಿ ಮುರಣಿ ಬತ್ತಿನ ಅಂಶನಿಗಳು ತುಯ್ಯರೆ 2017 ಸೇವೆಡೆ ಈ ಚುನಾವಣಾ ಬಾಂಡ್ದ ಪ್ರಶ್ನೆ ಸುಪ್ರೀಂ ಇನಿ ಕೇಸ್ ಮಲ್ತಿದ್ದೇನೆ ಕಮ್ಯುನಿಸ್ಟ್ ಪಾರ್ಟಿಲು ಎಡಪಕ್ಷಲು ಗೊತ್ತುಪಡೆ 2017 ಮುರಣಿ ಚುನಾವಣೆ ಅನೌನ್ಸ್ ಆಪ್ನೆಡು ದುಂಬು ಜಗತ್ ಜಾಹೀರಾಂಡೆ ಏತಿ ಬಿಜೆಪಿಗೆ ಬೈದಿನಂಚಿನ ಕಾಸೆ 6,000 ಕೋಟಿ ರೂಪಾಯಿ ರಡ್ನೆ ಸ್ಥಾನ ಏರುಲ್ಲೇರು ಮೂಜಿನ ಸ್ಥಾನ ಏರುಲೆ ಮಾತೈನಿ ಗೊತ್ತುಲೆ ಎಡಪಕ್ಷಲೇನು ಬಿಡ್ದು ಕಮ್ಯುನಿಸ್ಟ್ ಪಾರ್ಟಿನ ಬಿಡ್ದು ಬಾಕಿದ ಮಾತ ಪಾರ್ಟಿಗಳ ಕಾಸು ಕೊಡ್ತೀನಿ ಮತ್ತೆ ನಮ್ಮ ತುಯ್ಯ ಅವ ಏತು ಮಲ್ಲ ಹಗರಣ ಇನ್ನು ಇಡೀ ದೇಶಡ್ ಈ 10 ವರ್ಷದ ಅವಧಿಡೆ ಬಿಜೆಪಿ ಏತ್ ಆಪರೇಷನ್ ಕಮಲ ಮಂದದನೆ ಏತ್ ರಾಜ್ಯಡೆ ಸರ್ಕಾರನ ಮಗತು ಮಾಡಿದನೆ ಏತ್ ಪರ್ಚೇಸ್ ಮಾಡ್ತಾರೆ ಮುಕ್ಲೆಗೆ ಒಲ್ತು ಕಾಸು ಅರ್ಥ ಮಂತ್ರಿ ಮುರಣಿ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಪಂಡಿರತ್ತ ಒಂದು MLA ರೇಟ್ ಎತ್ತಿತ್ತೆ 50 ಕೋಟಿ ಈ ಕರ್ನಾಟಕದ ಪರ್ಚೇಸ್ ಮಾಡ್ತಾರೆ ರೆಡಿ ಆಗೋದಿಲ್ಲ ಮುಕ್ಲೆ ಒಲ್ತು ಕರಿನ ಸರ್ತಿ ಕರ್ನಾಟಕದ ಸರ್ಕಾರನೇ 14 ಜನ MLA ನಕ್ಲನೆ ಬಗತ್ತದೆ ಸರ್ಕಾರನ ಕಂಕಣ ಬಾಡಿರತ್ತೆ ಅಪ್ಪ ಖರ್ಚು ಮಂತಿನ ಕಾಸೆತ್ತೆ ರಡ್ಡೆಡ್ದು 3,000 ಕೋಟಿ ರೂಪಾಯಿ ನೀವೇ ಬಿಜೆಪಿ ಕೇರಳ ಅಕ್ಲೆಗೆ MLA ಓಟ ಆವಡೆ MP ಓಟ ಆವಡೆ ಅಕ್ಲೆಗೆ ಒಂದು ಸೀಟ್ ಗೆಂಡರೆ ಆಪುಜಿ ಅಂಚಿನ ಉಲ್ಲ ಅಕುಲು ಖರ್ಚು ಮಲ್ಪನ ಕಾಸೆತ್ತು ಗೊತ್ತ ಕರಿನ ಚುನಾವಣೆ 5,000 ಕೋಟಿ ರೂಪಾಯಿ ಒಲ್ತು ಕಾಸೆ ಅತ್ತಡ ಇಡೀ ರಾಜ್ಯಡೆ ಇನಿಗೆ ಬೇತೆ ಈಶಾನ್ಯ ಭಾರತದ ದೆಪ್ಪುಲೆ ಉತ್ತರ ಭಾರತದ ದೆಪ್ಪುಲೆ ಅಲ್ಪ ಬಿಜೆಪಿಗೆ ಸೀಟ್ ಉಪ್ಪುನು ಒಂಜಿ ರಡ್ಡೆ ಅಲ್ಪದ ಪ್ರಾದೇಶಿಕ ಪಾರ್ಟಿದೊಟ್ಟಿಗೆ ಅಕ್ಲೊಟ್ಟಿಗೆ ಸೇರೊಂದು ಸರ್ಕಾರ ಮಲ್ಪುನು ಒಂತ ಸಮಯ ಹಿಡ್ಬೇಕು ಅಕ್ಲ MLA ನಕ್ಲೆ ಮುಕ್ಳು ಪರ್ಚೇಸ್ ಮಲ್ಪುನು ಮುಕ್ಲನೆ ಸರ್ಕಾರನು ಏತ್ ಮಾತ ಹಣ್ಣು ನಮ್ಮ ದೇಶದ ಅಪ್ಪ ಈತ್ ಮಾತ ಘಟನೆ ಅನ್ನಗಲ್ಲ ಅಂದಕ್ಕೆ ಕಾಸು ಒಲ್ತು ಇಂದು ನಂಕಿತ್ತ ಬೈದಿನ ಲೆಕ್ಕ ನಮ್ಮ ಪಾರ್ಟಿ CPM ಪಾರ್ಟಿ ಪನೊಂದು ಈ ತತ್ತೆ ಇಂದೇರ್ದು 70 ಪಟ್ಟು ಜಾಸ್ತಿ ಕಾಸು ನನಲ ಉಂಡು ಅವಳ ತನಿಖೆ ಅವಡು ಅವಳ ಪಿದೈ ಬರಡು ಒಂದು ಪನೊಂದುಂಡು ಇಡೀ ದೇಶದ ಇನಿ ಚುಕ್ಕಾನಿ ಎರಡೊಪ್ಪುನು ಏರ್ನ ಅಂಬಾನಿ ಅದಾನಿ ಅದೇ ಅಂಬಾನಿ ಅದಾನಿ ಎತ್ತು ಕೊಡ್ತಿರ್ಲಿ ಇದ್ದ ಮುಟ್ಟ ಲೆಕ್ಕ ಹೆಚ್ಚಿ ಅಪ್ಪ ಅಕುಲು ಎತ್ತು ಕೊಡ್ದುಪ್ಪೇರಿ ಅರ್ಥ ಮಾಡ್ತಾರೆ ಅಪ್ಪಗ ಅಕ್ಕಲ ಪಿಚ್ಚರ್ಡೆ ಇಜ್ಜಿ ಈತ್ ಮಾತ 6,000 ಕೋಟಿ ರೂಪಾಯಿ ಬಿಜೆಪಿದ ಅಕೌಂಟ್ಗೂ ಬುಡ್ದುನತ್ತೆ ಆಯ್ತು ಮುಕ್ಕಲ ಕಾಸು ಇಜ್ಜಿ ಮುಕ್ಕಲ ಕಾಸು 6,000 ಕೋಟಿ ಅತ್ತೆ ಆಯ್ತು 70 ಪಟ್ಟು ಜಾಸ್ತಿ ಮುಕ್ಕಲು ಕೊಡ್ತೀರಿ ದಾಯ ಕೊಡ್ತೀರಿ ಬಾರಿ ಕ್ಲಿಯರ್ ಕಟ್ ಬಲವಾದ ನಾವು ಅಲ್ಪ ದಾಯಿಗೆ ಇನಿ ನಮ್ಮ ದೇಶದ 14 ಬಂದರನ ಅದಾನಿಗೆ ಕೊಡ್ತೀರಿ ಅಂಬಾನಿಗ್ಲೆ ಕೊಡ್ತೀರಿ ಅದಾನಿಗಳ ಮಾಡ್ದೇರಿ
ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ನು ಅಕ್ಲೆಗೆ ಮಾಡಿದರೆ ನಮ್ಮ NMPTನೇ ಏರೆಗೆ ಮಾಡಿದರೆ ಗೊತ್ತುಂಡು. ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ನ ಏರೆಗೆ ಮಾಡಿದರೆ ಗೊತ್ತುಂಡು. ಅಪ್ಪಗ ಅಕ್ಕಳು ಕೊರಂದ ಕುಲ್ಲೆರ ಅಕ್ಕಳು ಏತು ಕೊಡ್ದುಪ್ಪೇರೆ ಒಂದು ಒಂಜಿ ನನಂಜುಂಡು ಇದು ಒಂಜಿ ಮಲ್ಲ ಕಂಪನಿದಾಗ ಗುತ್ತಿಗೆ ಕೊರ್ಪುಂಡು. ಒಂಜಿ ಕಂಪನಿಗೆ 14,000 ಕೋಟಿ ರೂಪಾಯಿದ ಗುತ್ತಿಗೆ 100 ಕೋಟಿ ಕೊಡ್ತೇವೆ BJP. 100 ಕೋಟಿ ಆಗಿ ಮಲ್ಲ ಸೇರ್ತಾಯಿ 14,000 ಕೋಟಿದ ಒಂಜಿ ಗುತ್ತಿಗೆನ ಆಗಿ ಕೊರ್ನಾಗ ಇನ್ನು ಆ ಟೈಪ್ ಇನ್ನು ಮಲ್ತೊಂದು ಅಪ್ಪಗ 10 ವರ್ಷಡೆ ಈ ದೇಶನ ಲೂಟಿನ ಕಥೆನೆ ನಿಕುಲು ಅರ್ಥ ಮನ್ಪರೆ ಸಾಧ್ಯತೆ ಅವಡು. ಅಪ್ಪಗ ಯಾನ ತಿನ್ಪುಜಿ ಬೊಕ್ಕೊರಿನ ತಿನ್ರೆ ಬುಟ್ಪುಜಿ ಬಂತಿನ ನರೇಂದ್ರ ಮೋದಿ ಸರ್ಕಾರ ಇನ್ನು ಏತ್ ಕಾಸನ್ನು ತಿಂದಬಾರ್ದನ್ನು ಪಂಪಿನಂಚಿನ ಅಂಶ ನಂಗೆ ಗೊತ್ತು ಬೋಡಾಯ್ತು. ಅವೇ ರೀತಿ ಇನ್ನೇ ನಮ್ಮ ದೇಶದ ಅರ್ಥವ್ಯವಸ್ಥೆ ದಾನೆ ಆಗ್ತದೆ ಭಾರಿ ಗಂಭೀರ ಹಂತಗೂ ಹೋಗ್ತದೆ. ಇಡೀ ನಮ್ಮ ದೇಶದ ಇನ್ನೇ ಆರ್ಥಿಕ ಚಟುವಟಿಕೆಯಲ್ಲಿ ಹೆಂಚೊಂಡು ದಾನೆ ಒಂದು ಪಂಪಿನ ದಿಕ್ಲ ಅರ್ಥ ಮನ್ಪುಲೆ 2000 ಒಂಜಿ ಲೆಕ್ಕಾಚಾರ 2014 ಇಸವಿಡೆ ಉಪ್ಪುನಾಗ ನಮ್ಮ ದೇಶದ ಸಾಲ ಎತ್ತಿರ್ತದೆ. ನಮ್ಮ ದೇಶದ ಸಾಲ ಇತ್ತೆ ಎತ್ತಾತನೆ ಪಂಪಿನಂಚಿನ ಪ್ರಶ್ನೆ ನಮ್ಮ ಕಣ್ಣೆದುಡುಂಡು. ಒರಿಯೊರಿಯನ ಮಿತ್ತು 2014 ಒರಿಯನ ನಮ್ಮ ಮೂರು ಕುಲ್ದಿನಕ್ಲ ಒರಿಯೊರಿಯನ ಮಿತ್ತು ಸಾಲ 45,000 ರೂಪಾಯಿ ಇತ್ತನೆ. ಈತ ಕರೆನ 10 ವರ್ಷಡೆ ಅವು 67,000 ರೂಪಾಯಿ ಹೆಚ್ಚುವರಿ ಆತನೆ. ಆಯ್ತು ಅರ್ಥ ನಮ್ಮ ಒರಿಯೊರಿಯನ ಮಿತ್ತೆ 1,10,000 ಸಾಲಡುಲ್ಲ ನಮ್ಮ ಇದು ನಮ್ಮ ಅವಸ್ಥೆ. ಅಪ್ಪ ಈ ದೇಶ ಮುಕ್ಕಳು ಎತ್ತು 100 ಲಕ್ಷ ಕೋಟಿ ರೂಪಾಯಿಗಳ ಜಾಸ್ತಿ ಇನ್ನು ಸಾಲ ಪಂಪೆರತೆ ಮೋದಿ ಬತ್ತಿ ನಡೆದೊಕ್ಕ ಭಾರಿ ಎಡ್ಡಾಂಡ್ ಆಂಡ ಈ ದೇಶದ ಸಾಲ ಇನ್ನು ಜಾಸ್ತಿ ಆತಿನ ಮಾತ್ರತ್ತೆ ಜನಕ್ಕಲ್ನ ಬದುಕದ ಮಿತ್ತೆ ಏತ್ತು ಮಲ್ಲ ಪೆಟ್ಟುನು ಕೊರಿಯರಿ ಮಾತ ಹೊರೆ ನಮ್ಮ ಮಿತ್ತು ಪಾಡ್ನಂಚಿನ ಜನಕ್ಕಲ ಮಿತ್ತು ಪಾಡ್ನಂಚಿನ ಇನ್ನು ಅಕ್ಲ ಸಾಲನ ಮನ್ನಾ ಮಲ್ತೊಂದುಲ್ಲೇರಿ ಏತು ಸಾಲ ಮನ್ನಾ ಕಾರ್ಪೊರೇಟ್ ದಾಖಲೆ ಕೊಡ್ತೀನಂಚಿನ ಸಾಲ ಮನ್ನಾ ಸರಿಸುಮಾರು 15 ಲಕ್ಷ ಕೋಟಿ ರೂಪಾಯಿ ಮನ್ನಾ ಮಂತೀರಿ ಏನಾಗ ಅಂತ ಹೆಂಗೆ ಮನ್ನಾ ಮಂತೀಜ ಅವೇನು ಒಚ್ಚಿದು ಬಿಡ್ತಾನ ಈ ಬುಕ್ ಕುಡ್ದ ಆ ಬುಕ್ ಕುಡ್ ಬರೀತಾನ ಆ ಒಂಜಿ ಅತ್ತ ಅಪ್ಪ ಈ ಟೈಪ್ ಡಕ್ಕಲು ಸುಳ್ಳು ಪಾತಿರೊಂದುಳ್ಳೇರಿ ಅಕ್ಕಲ ಸಾಲ ಮನ್ನಾ ಮಲ್ತೇಡ ಜನಸಾಮಾನ್ಯರನ್ನ ಬಡವರನ್ನ ಕಾಸೆ ನಮ್ಮ ಬೆಗರಸಿಂಡೆ ಬೆಂತಿನ ಕಾಸೆ ಇನ್ನು ಬ್ಯಾಂಕ್ಲೆಡುಂಡು ಆ ಬ್ಯಾಂಕ್ಲೆಡ್ ಎತ್ತಿನ ಕಾಸಿನೇ ಪಿರಪ್ಪ ಈ ಸರ್ಕಾರ ಕೊರ್ಪುನೆ ಕಾರ್ಪೊರೇಟ್ ಕಂಪನಿ ದಾಖಲೆಗೆ ಈ ಕಾರ್ಪೊರೇಟ್ ಕಂಪನಿಯಿಂದ ಆ ಕಾಸನ್ನು ಉಪಯೋಗ ಮಾಡ್ತದೆ ಆಯ ಎಲ್ಲ ಬಲ್ತೇಡ ನಂಗೆ ಮೂಜಿ ನಾಮನೆ ಗತಿ ಜನಕ್ಲೆಗೆ ಮೂಜಿ ನಾಮ ಏತ್ ಜನ ಬಲ್ತಿಜೇರೆ ನಮ್ಮ ದೇಶದ ಮಲಮಲ್ಲ ಜನಕುಲು ಈ ದೇಶದ ಸಂಪತ್ತನ್ನು ಲೂಟಿ ಮಾಡ್ತದೆ ಈ ದೇಶದ ಜನಕಲ್ನ ಕಾಸನ್ನು ನಿಂಗದ ನೀರು ಬಾರ್ದು ಬಲ್ತಿನ ಕುಲು ಏತ್ ಜನ ಇಜ್ಜೇರೆ ಇನ್ನು ಅವೇನು ನಮ್ಮ ನೆನಪು ಮನ್ಪೋಚ ಅಪ್ಪಗ ಪಿರಪ್ಪ ಈ ಸರ್ಕಾರ ಅಕ್ಲೆಗೆ ಮನೆ ಪಾಡೊಂದುಂಡು ನಮ್ಮ ಕೊರೋನಾ ಟೈಮ್ ನಮ್ಮ ಪಡ್ಡಿಂದಾದ ಕಮ್ಯುನಿಸ್ಟ್ ಪಾರ್ಟಿ ಪಂಡಿನೇ ಜನಕ್ಲೇ ಕೊರ್ಲೆ ಕಾಸೆ ಒಂಜೊಂಜು ಕುಟುಂಬಗೆ 7,000 ರೂಪಾಯಿ ಕೊರಡೊಂದು ನಮ್ಮ ಡಿಮಾಂಡ್ ದಿಯಾ ದಾಯಿಗೆ ಕಷ್ಟದ ದಿನ ತಿಂಗಳಗಟ್ಲೆ ಬೇಲೆಜ್ಜಿ ಅಂದಿನ ಸಂದರ್ಭಡೆ ಜನಕ್ಕಳು ಬದುಕು ನೆಂಚ ಅಪ್ಪಗ ಅಕ್ಲೆಗೆ ನಿಗಳು ಕಾಸು ಕೊರ್ಲೆ ಅಕ್ಲ ಅಕೌಂಟ್ಗೂ ಪಾಡ್ಲೆ 7,000 ಒಂದು ಕುಟುಂಬಗೆ 7,000 ರೂಪಾಯಿ ಕೊರ್ಲೆ ಬಂದಾಗ ಮಕ್ಕಳು ನಂಕು ಕೊಡ್ಜೇರು 1,000 ಕೋಟಿ ರೂಪಾಯಿ ಕಾಸನೆ ಇನ್ನು ಕಾರ್ಪೊರೇಟ್ ಕಂಪನಿದಾಗಲೇ ಕೊರಿಯರು ಜನಕ್ಲೆ ಕೊಡ್ತಿಜೇರ್ತಲೆ ಅವಾಗ ಜನಕ್ಕಳ ಕಾಸಿತ್ತನತೆ ಟರ್ನ್ ಓವರ್ ಆಪನು ಆರ್ಥಿಕ ಚಕ್ರ ತಿರ್ಗುನು ಜನಕ್ಕಳ ಕಾಸಿತ್ತಂಡ ಪರ್ಚೇಸಿಂಗ್ ಪವರ್ ಅವು ಜಾಸ್ತಿ ಆಪುಡು ಕೊಂಡುಕೊಳ್ಳುವ ಶಕ್ತಿ ಜಾಸ್ತಿ ಆಪುಡು ಜನಕ್ಕಳ ಕಾಸಿತ್ತಂಡ ಮಣಿ ಬಂದ ಕುಲ್ಲುಜೇರಿ ಬ್ಯಾಂಕ್ ಇಡಬಾರ್ದು ಅವು ಕಿನ್ನದಿಯರೆ ಕುಲ್ಲುಜೇರಿ ಅಕುಲ ಪೇಂಟೆಗೆ ಪೋಪೇರೆ ಪರ್ಚೇಸ್ ಮಲ್ಪೇರೆ ಅಪ್ಪಗ ಇಡೀ ಮಾರುಕಟ್ಟೆ ಲವಲವಿಕೆ ಬರ್ಪುಂಡು ಇಂದೇನು ನಮ್ಮ ಪನ್ನಗ ಈ ಸರ್ಕಾರ ಏನೇ ರೆಡಿ ಇಜ್ಜಂಡು ಕೊರ್ಜೇರಿ ಐನು ಕೊರ್ನಿ ಪಿರಪ್ಪ ಕಾರ್ಪೊರೇಟ್ ಕಂಪನಿ ದಾಖಲೆ ಕೊರಿ ಇಂದು ಒಂಚು ಅವೇ ರೀತಿ ಮುಕ್ಕಲು ಅಧಿಕಾರಕ್ಕೆ ಬಂದಾಗ ಪಣ್ಣಿಂದಾದ ಜವನರಿಗೆ ಎಂಕುಲು 2 ಕೋಟಿ ಉದ್ಯೋಗ ಸೃಷ್ಟಿ ಮಲ್ಪುವ ಅದೇ 2 ಕೋಟಿ ಅಪ್ಪ ಇತ್ತೇತಾತೋಡು 20 ಕೋಟಿ ಉದ್ಯೋಗ ಆತೋಡು ಮಲ್ತೇರ ಮುಕ್ಕಲು ಉದ್ಯೋಗ ಸೃಷ್ಟಿ ಮಲ್ತಿಜೆ ಅತ್ತೆ
ಇತ್ತಿನ ಉದ್ಯೋಗವನ್ನು ನಾಶ ಮಾಡ್ತೀನಿ ಮುಕ್ಕಲ ಉದ್ಯೋಗದ ಲೆಕ್ಕ ಹೋಗಿ ಪನ್ಪೇರೆ ಇತ್ತನಿಕಲು ಇಲ್ಲಾಗೆ ಬನ್ನಾಗ ಬಿಜೆಪಿ ದಾಖಲ ಪ್ರಣಾಳಿಕೆ ಮಾತು ಒಪ್ಪುಡು 20 ಕೋಟಿ ಉದ್ಯೋಗ ಸೃಷ್ಟಿ ಮಾಡ್ತಾನೆ ಎಂಜಿನ ಉದ್ಯೋಗ ಸೃಷ್ಟಿ ಮಾಡ್ತೀನಿ EPF ಉನ್ನತೆ ಪ್ರಾವಿಡೆಂಟ್ ಫಂಡ್ ಅವಳು ಸಂಖ್ಯೆ ಜಾಸ್ತಿ ಆಗ್ಬಿಡು ಈ ಅವಳು ಚಿಲ್ಲರೆ ಪಲ್ಲರೆ ಬೇಲೆ ಮಲ್ತಿನಕ್ಲೇನು ಮಾತ PF ಒಂದು ಅವಳು ಸೇರ್ಪಡೆ ಬಂದು ಉಪ್ಪೇರು ಐತ ಲೆಕ್ಕಾಚಾರ ಮುಕ್ಕಲು ಪನ್ಪುನು ಇನಿ ಕಾರ್ಮಿಕ ರಂಗಡ ಬೇಲೆ ಮಲ್ಪನಕ್ಲೆ ಗೊತ್ತುಂಡು ಈ ಕಾರ್ಮಿಕರನ್ನು ಎಂಚ ಮೋಸ ಮಲ್ಪೇರಿ ಬೇಲೆಗೆ ಸೇರಣ ಗಣಿಕ PF ಉಂಡು ESI ಉಂಡು ಅವು ಉಂಡು ಅನ್ಪೇರು ನೆಗ ಬಾರಿ ಖುಷಿ ಆಗ್ಬಿಡು ಚೀಟಿ ಬರ್ಬಿಡತ್ತ ಬೊಕ್ಕ ಮುಗುಲು ಕಾಸು ಕಟ್ಟೇರ್ನೇ ಜೇಡೆ ಅಡೆ ಕಾಸು ಕಟ್ಟು ಜೇರೆ ಲಾಸ್ಟ್ ಮೇ ಬೇಲೆ ಬಿಡ್ಪುನ ಟೈಮುಡು ಎಂಗ PF ಉಂಡು ತೂಣ ಎಂಚಿನೆ ಅವು ಅಣ್ಣ ಇರ್ನ ಮುಲ್ಪತ್ತು PF ಅವು ಬೊಂಬೈ ಇಡುಪ್ಪುನು ಅವು ಚೆನ್ನೈ ಇಡುಪ್ಪುನು ಅವು ಡೆಲ್ಲಿ ಇಡುಪ್ಪುನು ಅನ್ಪೇರು ಈ ಕೂಲಿ ಕೆಲಸ ಮಲ್ತದೆ 5,000 10,000 ಬೆನ್ಪುನ ಕಾರ್ಮಿಕೆ ಆಯ್ PF ದ ಕಾಸಿಗೆ ಬೋಡೋದು ಬೊಂಬೈಗೆ ಹೋಗ್ಪೇನಾ ಆಯ್ ಡೆಲ್ಲಿಗೆ ಹೋಗ್ಪೇನಾ ಚೆನ್ನೈಗೆ ಹೋಗ್ಪೇನಾ ಆಯ್ ನಾನು ತಿಗಲೆಗೆ ದೀವಡ ಬಂದೆ ಆಯ್ ನಾಲ್ಕು ಸಾಪಾಡ್ದು ಮನೆ ಬಂದು ಕುಲ್ವಿ ಅಪ್ಪ ಇಂಚಿನ PF ಅವಳು ಉಂಡು ಬಂದು ತೊಜ್ಬೈನ ಮುಕ್ಕಳು BJP ಅವೇನು ಬಂದ್ಬಿಡು ಈತ ಉದ್ಯೋಗಗಳು ಸೃಷ್ಟಿ ಮಲ್ತಾ ಬಂದೆ 5 ತುಲೆ ಇನಿ ಎತ್ತಿ ನಿರುದ್ಯೋಗ ಸಮಸ್ಯೆ ಗಂಭೀರವಾದ ಉಂಡು ಬಂದಾಗ ಕರಿನ ಸರ್ತಿ ಮೂಲು ಉತ್ತರ ಪ್ರದೇಶದ ಅವಳು 48 ಲಕ್ಷ ಒಂದು ಅಜಿಪ್ಪ ಸಾರ ಪೊಲೀಸ್ ಹುದ್ದೆ ಅಜಿಪ್ಪ ಸಾರ ಪುನು ಪೊಲೀಸ್ ಹುದ್ದೆ ಪುನು 60,000 ಬೈದಿನ ಜನ ಎತ್ತು ಗೊತ್ತುಂಡೆ 48 ಲಕ್ಷ ಜವನಿರ ಬೇಲೆಗೆ ಪೋನಗ ನೂಕು ನುಗ್ಗಲು ಟ್ರೈನ್ಡ್ ಬಸ್ಸಿಟ್ ಹೈಟ್ ನೆಟ್ ಪೋದು ಪಾಪ ಬರೆಯರು ಎಕ್ಸಾಮ್ ಬರೆದು ಮುಕ್ಕಳು ಇಲ್ಲಿ ಬತ್ತ ಸೇರ್ನಾಗ ಎಕ್ಸಾಮ್ದ ಕತೆ ಅಜ್ಜಿ ಎಂಜಿನೆ ಅವು ಪೇಪರ್ ಲೀಕ್ ಆತನ ಬಂದು ಅವು ಕ್ಯಾನ್ಸಲ್ ಪೇಪರ್ ಲೀಕ್ ಆತನ ಬಂದೆ ಎಕ್ಸಾಮ್ ಇಜ್ಜಿ ಅಪ್ಪಗ ಇನಿ ಮುಟ್ಟಲಾಯ್ತಾ ನೇಮಕಾತಿ ಆತಿಜಿ ಇಂಚಿನ ಸಾವಿರಾರು ಘಟನೆಗಳು ನಮ್ಮ ದೇಶಡು ನಡ್ತದೆ ಇಂಚೆನೆ ಜವನಿರನ್ನು ಮೋಸ ಮಲ್ಪುನ ಅಂಚಿನ ಉದ್ಯೋಗ ಸೃಷ್ಟಿ ಮಲ್ಪುನ ವಾಯೋಜನೆಲ ನರೇಂದ್ರ ಮೋದಿ ಸರ್ಕಾರ ಇಜ್ಜಿ ಅವೇ ರೀತಿ ಇನಿ ಇಡೀ ದೇಶನೇ ಹಿಂದುತ್ವದ ಪುದರಡಕಲು ಮಲ್ಪುನ ಈ ದೇಶ ಒಂದು ಜಾತ್ಯತೀತ ನೆಲೆಗಟ್ಟಡು ಉಪ್ಪಡು ಭವ್ಯ ಭಾರತದ ಒಂದು ಪರಂಪರೆನೆ ದೆರ್ತ ಬತ್ತರ ಸಾಧ್ಯ ಅವಡು ಬಂದು ನಮ ಪನ್ನಗ ನೇನೆ ಒಂಜಿ ಧರ್ಮದ ಆಧಾರಡೆ ಈ ದೇಶನ ಕಟ್ಟೋಡು ಪಂಪಿನ ರೀತಿಯಡೆ ಈ ದೇಶನ ಲಗಾಡಿದಪ್ಪುನಂಚಿನ ಕೆಲಸ ಕರೆನ 10 ವರ್ಷಡೆ ನಿರಂತರವಾದ ಆ ಒಂದು ಬೈದನೆ ಇನ್ನು RSS ಪ್ರೇರಿತ ಹಿಂದುತ್ವ ಇನ್ನು ಅಕೇರಿಗೆ ಬರ್ಪುನ ಓಡೆಗೆ ಬತ್ತಿ ಎತ್ತುಡು ಬಂದೆ ನಂಗೆ ಮಾತ ಗೊತ್ತುಂಡು ಅಪಗ ಇನಿ ಐತ ಪುದರಡೆ ಈ ದೇಶದ ಅಲ್ಪಸಂಖ್ಯಾತರನ್ನ ಮಿತ್ತಿ ನಿರಂತರವಾಗಿ ನಂಚಿನ ದಾಳಿ ದಬ್ಬಾಳಿಕೆಲು ಏತು ಕೋಮುಗಳ ಬೆಲು ಈ ದೇಶಗಳು ನಡ್ತದೆ ಸಾವಿರಾರು ಜನ ಇನ್ನು ಪ್ರಾಣ ಕಳ್ಕೊಳ್ತು ನಂಚಿನ ಘಟನೆಲ್ಲ ಈ ಸಂದರ್ಭ ನಮ್ಮ ತೂವೊಂದುಲ್ಲ ತುಲೆ ಓಟು ಏನೋನ್ಸ ಹಾಪಣದು ಗೊತ್ತುಂಡು ಕರೆಕ್ಟ್ ಗೊತ್ತು ನಗ್ಲಿಗೆ ಆಯ್ಕೆ ದುಂಬು ಇಡೀ ದೇಶದ ಜನಕಲ್ನ ಗಮನನೆ ಬೇತಗಡೆಗೆ ತಿರ್ಗಾರೆ ಪೌರತ್ವದ ವಿಷಯನೇ ಪಿರಲಕ್ಕೇರಿ ಹಾನಿ ಬತ್ತನೆ ಕೊರೋನಾ ಬಕ್ಕವರ ಕಡೆಗೆ ತಂಡ ಈತ ಈ ಸರ್ತಿ ಪಿರವೇನೆ ಲಕ್ಕಾದೆ ಈ ದೇಶದ ಅಲ್ಪಸಂಖ್ಯಾತ ಸಮುದಾಯನೇ 2ನೇ ದರ್ಜೆಯ ಪ್ರಜೆಕಲಾದು ಪೊಡು ಬಕ್ಕಾಕಲು ಮುಲ್ಪ ಉಪ್ಪೇರ್ನೆ ಬಲ್ಲಿ ಅಕಲು ಬೇತೆ ಕಡೆಗೆ ಪೋಡು ಪಂಪಿನಂಚಿನ ಇನಿ ವಿಚಾರವನ್ನು ಲಕ್ಕಾದೆ ಬಾರ್ದು ಅಕ್ಲಮಿತ ದಾಳಿ ಅಪ್ಪನೇನು ಮಾತ ಮಲ್ತೊಂದುಲ್ಲೇರಿ ಇಂಚಿನ ಅನೇಕ ರೀತಿಯ ಸುಳ್ಳು ವಿಚಾರವನ್ನು ಕನಪುನ ಅವೇ ರೀತಿ ನಾನೊಂದು ಅಪಾಯಕಾರಿ ಮಾತಲ ಖಾಸಗೀಕರಣ ಓಡೆ ಮುಟ್ಟಕ್ಕೆ ಅನ್ನಾಗ ಈ ದೇಶದ ಸಾರ್ವಜನಿಕ ಉದ್ದಿಮೆಲೊಂದು ಪನ್ಪನ ನಮ್ಮ ನಿಜವಾಯಿನ ದೇವಾಲಯ ಎಂದ ಪಂತಿನ ಮಾತ ಸಾರ್ವಜನಿಕ ಸಂಸ್ಥೆಲೇನೆ ಮಾಡ್ದಾಂಡೆ ಓಡೆ ಮುಟ್ಟಕ್ಕೆ ಅನ್ನಾಗ ನಮ್ಮ ದೇಶದ ಸೈನಿಕರು ಅಕ್ಲೆ ಸಶಸ್ತ್ರ ಬೋರ್ಡು ವೆಪನ್ಸ್ ಆ ವೆಪನ್ಸ್ ಹೊಲ್ತು ನಮ್ಮನೆ ದೇಶಡೆ 41 ಆರ್ಡಿನೆನ್ಸ್ ಉಂಡು ಸಶಸ್ತ್ರ ತಯಾರು ಮಲ್ಪುನಂಚಿನ ಫ್ಯಾಕ್ಟ್ರಿ ಉಂಡು ನಮ್ಮ ದೇಶದ ಇನಿ ಐತ ಕಾರ್ಮಿಕರ ಸಮೇತ ವರ್ಕರ್ಸ್ ಲಾಸ್ಟ್ ಟೈಮ್ ಹೋರಾಟ ಮಲ್ತೀನಿ ಮತ್ತುಯ್ಯ ದಾಯಿಗೆ ನಂಕ್ ನನ್ನ ಅವೆಲ್ಲ ಖಾಸಗೀಕರಣ ಮಂತಾಂಡೆ ರಕ್ಷಣಾ ವಲಯನ ಖಾಸಗೀಕರಣ ಮಂತಾಂಡೆ ಅವೇನೆ ಇನಿ ವಿದೇಶಿ ಕಂಪನಿಗಳಿಗೆ ಮಾತ್ರ ಗುತ್ತಿಗೆ ಕೊರನ ನಮ್ಮ ಪರಿಸ್ಥಿತಿ ದಾನವು ಅಪ್ಪ ಅಂಚಿನ ಒಂದು ಅನ್ಯಾಯ ಎಲ್ಲ ಮಕ್ಕಳು ಮಲ್ತೇರಿ ಅವೇ ರೀತಿಯಡೆ ಇನಿ ಕಾರ್ಮಿಕ ರಂಗದ ಪರಿಸ್ಥಿತಿನ ಪಂದ ಪ್ರೇಜನೆಚ್ಚಿ ಕಾರ್ಮಿಕ ಕಾನೂನುಗಳನ್ನು ದತ್ತುಬಾಡಿಯರೆ ಇನ್ನು ಸಂಹಿತೆ ಮಲ್ತೇರಿ ಇನ್ನು ನನ್ನಡ್ತು ತುಂಬು ಕಾರ್ಮಿಕರ ಸಂಘ ಕಟ್ಟರೆಜ್ಜಿ ಹೋರಾಟ ಮಲ್ಪರೆಜ್ಜಿ ಮುಷ್ಕರ ಮಲ್ಪರೆಜ್ಜಿ ಅವೇನೇನೆ ದೇಶ ಮಟ್ಟಡೇನೆ ತೀರ್ಮಾನ ಆದ ಬೈದನೆ
ಅವನ ರಾಜ್ಯ ಮಟ್ಟಡೆ ಈ ಸರ್ಕಾರ ಪಿರಪ್ಪ ಬತ್ತಂಡ ಅವನು ಖಂಡಿತವಾದ ಜಾರಿ ಮಲ್ಪುವರಿ ಪಿರಪ್ಪ ನಮ್ಮ ಕಾರ್ಮಿಕ ವರ್ಗ ಗುಲಾಮರ್ಲಕ್ಕ ಬೆನ್ಪುನಂಚಿನ ಪರಿಸ್ಥಿತಿ ನಮ್ಮ ದೇಶೋಡು ಬರ್ಕೊಂಡು ಒವೇ ರೀತಿಯ ಫೆಸಿಲಿಟಿ ಹಾಕ್ಲಿಕ್ಕೆ ಉಪ್ಪುಜಿ ಅವೇ ರೀತಿ ನಮ್ಮ ರೈತರಿನ ಪರಿಸ್ಥಿತಿ ರೈತರಿನಿ ಲಕ್ಷಗಟ್ಟಲೆ ರೈತರಿನ ಆತ್ಮಹತ್ಯದ ಸಾಧಿಗೆ ಪೋಂದುಲ್ಲೇರಿ ಬಿತ್ತ ಪಿರಪ್ಪ ನಮ್ಮ ಡೆಲ್ಲಿಡೆ ರೈತರನ್ನ ಹೋರಾಟ ನೀವು ತುಯ್ಯರೆ ಕರಿನ ಸರ್ತಿ ಒಂಜಿ ವರ್ಷೋಡ್ಲ ಜಾಸ್ತಿ ಸಮಯ ರೈತಾಪಿ ಜನತೆ ಇಡೀ ದೇಶದ ಜನಕ್ಕೂ ಬದ್ದದ ಡೆಲ್ಲಿಡೆ ಅವಳು ಹೋರಾಟ ಮಲ್ತಾನೆ ಐದಕ್ಕ ಕರಾಳ ಶಾಸನನೇ ವಾಪಸ್ ತೆಪ್ಪೇರ ನಂಗೆ ಸಾಧ್ಯತೆ ಆಗ್ತದೆ ಒಂದೇ ಸರ್ಕಾರ ನರೇಂದ್ರ ಮೋದಿ ರೈತಾಪಿ ಜನತೆ ಎದುರು ದೇಶದ ಎದುರು ಕ್ಷಮೆ ಯಾಚನೆ ಮಲ್ತಿನೇ ನಮ್ಮ ತೂತ ಬಂದಿದೆ ಅವಾಗ ರೈತರನ್ನ ಪರಿಸ್ಥಿತಿ ಇಲ್ಲ ಇನಿ ಶೋಚನೀಯವಾದುಂಡು ಅವೇ ರೀತಿ ಇನ್ನಿತರ ವಿಭಾಗ ಇನಿ ಶೈಕ್ಷಣಿಕ ರಂಗನೆ ಸಂಪೂರ್ಣವಾದ ಹಾಳು ಮಲ್ಪುನಂಚಿನ ಪರಿಸ್ಥಿತಿ ಜವನಿಯರಿಗೆ ಸರಿಯಾಯಿನ ಹಚ್ಚಿನ ಒಂದು ವ್ಯವಸ್ಥೆ ಹೆಜ್ಜಿ ಬೇಲೆ ಕೊರ್ಪುನಂಚಿನ ವ್ಯವಸ್ಥೆ ಹೆಜ್ಜಿ ಮಹಿಳೆಯರನ್ನ ಮಿತ್ತಿ ಇನಿ ಮಹಿಳೆಯರನ್ನ ಮಿತ್ತಿಲ ಇನಿ ಭಯದ ವಾತಾವರಣ ಉಂಡು ಇಡೀ ದೇಶಡೆ ಮಹಿಳೆಯರಿಗೆ ರಕ್ಷಣೆ ಇಜ್ಜಿ ಪಂಪಿನಂಚಿನ ಪ್ರಶ್ನೆ ಬೇಟಿ ಬಚಾವೋ ಬೇಟಿ ಪಡಾವೋ ತುಲೆ ಘೋಷಣೆ ಎತ್ತು ಬಾರಿ ಶೋಪುರ್ಪೇರು ಹಣ ಇನಿ ಈ ದೇಶಡೆ ಮಹಿಳೆಯರನ್ನ ಮಿತ್ತಿ ಏತು ಮಾತ ದೌರ್ಜನ್ಯಗಳು ಮಾತ ನಡ್ತೊಂದಿತ್ತನೆ ನಡ್ತೊಂದುಂಡು ಐತ ಮಿತ್ತೆ ಇನಿ ಬಿಜೆಪಿದ MLA ನಕಲು ಬಿಜೆಪಿದ ಮಿನಿಸ್ಟರ್ ನಕಲು ಮಹಿಳೆಯರನ್ನ ಮಿತ್ತಿ ನಡ್ತಿನಂಚಿನ ಅತ್ಯಾಚಾರ ದೌರ್ಜನ್ಯ ಪ್ರಕರಣ ಅವು ವಾ ಕಾರಣಗಳ ಎಂಜಿನೆ ಐತ ಬಗ್ಗೆ ಮಕ್ಕಳು ಪಾತ್ಯರ್ನ ಹೆಜ್ಜಿ ನಮ್ಮ ಮುಖ್ಯವಾದ ಬ್ರಿಜ್ಭೂಷಣ್ ಸಿಂಗ್ ಅಥ್ಲೆಟಿಕ್ಸ್ ನಕ್ಲ ಮಿತ್ತೆ ಮಹಿಳಾ ಕ್ರೀಡಾಪಟುನಕ್ಲ ಮಿತ್ತೆ ಎಂಚಿನ ಒಂದು ದೌರ್ಜನ್ಯ ಮಲ್ತಿನಂಚಿನ ಬಿಜೆಪಿದ MP ಬ್ರಿಜ್ಭೂಷಣ್ ಸಿಂಗ್ ದಾದ ಮಲ್ಪರ ಸಾಧ್ಯತೆ ಅಂಡಿ ಏತ್ತು ಮಾತ ಪೊಣ್ಣು ಜೋಕುಲ್ನ ಕಣ ನೀರು ಅಕಲು ಅಕಲು ಏತ್ತು ಬೇನ ತಿಂತೀರ ಅಕಲು ಇಡೀ ದೇಶದ ಜನ ಆ ಪೊಣ್ಣು ಜೋಕ್ಲೆಗೆ ಸಪೋರ್ಟ್ ಮಲ್ತಿನ ಹೋರಾಟ ನಡ್ತಿನ ಮತ್ತು ಇಂಚಿನ ಅನೇಕ ರೀತಿಯಡೆ ಐದಕ ನಮ್ಮ ಮಣಿಪುರಡೆ ಎಲ್ಲಿಯ ರಾಜ್ಯ ಆ ಮಣಿಪುರಡೆ ಮೀಸಲಾತಿದ ಪ್ರಶ್ನೆಡೆ ಬತ್ತಿನಂಚಿನ ಒಂದು ವಿಚಾರ ಐತ ಮಿತ್ತ ಅವಳು ಏತು ಮಲ್ಲ ದೌರ್ಜನ್ಯ ಅಂಡಿ ಮಹಿಳೆಯರನ್ನೇ ಬೆತ್ತಲ ಮೆರವಣಿಗೆ ಮಾಡ್ತದೆ ಎಂಚಿನ ಮಾತ ಅವಾಂತರ ಇಡೀ ದೇಶದ ಜಗತ್ತದ ಎದುರು ನಮ್ಮ ತಲೆತಗ್ಗವನಂಚಿನ ಪರಿಸ್ಥಿತಿ ಬತ್ತಿನವು ಇಂಚಿನ ಮಸ್ತ್ ಘಟನೆಗಳು ನಡುತ್ತದೆ ದಲಿತರ ಮಿತ್ತ ದೌರ್ಜನ್ಯ ಈ 10 ವರ್ಷಡೆ ವ್ಯಾಪಕವಾದ ಜಾಸ್ತಿ ಆಗ್ತದೆ ಮಲ್ಲ ರೀತಿಯಲ್ಲಿ ಜಾಸ್ತಿ ಆಗ್ತದೆ ಪ್ರತಿಯೊಂದು ಉತ್ತರ ಭಾರತದಂತೂ ಅವು ಉತ್ತರ ಪ್ರದೇಶ್ ರಾಜಸ್ಥಾನ್ ಮಧ್ಯಪ್ರದೇಶ್ ಹರಿಯಾಣ ಇಂಚಿನ ಜಾಗಲೆಡೆ ದಲಿತರ ಮಿತ್ತ ದೌರ್ಜನ್ಯ ಅತ್ಯಾಚಾರ ಪ್ರಕರಣಗಳು ಕೊಲೆ ಸುಲಿಗೆ ಇನ್ನು ಮಲ್ಲ ರೀತಿಯಡಿ ಜಾಸ್ತಿ ಆಗ್ತದೆ ಮಾತ್ರ ಮಕ್ಕಳು ಐಕೆ ಕಾರಣದಾನಕ್ಕೆ ಎನ್ನಾಗ ST/STಗಳ ದೌರ್ಜನ್ಯ ತಡೆ ಕಾಯ್ದೆಗೆ ಅವೇನೇನು ಹಾಕಲು ದುರ್ಬಲ ಮಂತಾರೆ ತಿದ್ದುಪಡಿ ಮಾತ ಕಂತದೆ ఆయన ವೀಕ್ ಮಂತಾರೆ ఆయన ಹಿಡ್ದವರ ತುಲೆ ಇನ್ನು ದಲಿತರನ ಮಿತ್ತು ಏತು ದೌರ್ಜನ್ಯ ಹೆಂಚಿನ ಮಂತಂಡಲ ಏರ್ಲ ಕೇನ್ನಕ್ಕಲು ಹೆಚ್ಚಿ ಪಂಪಿನ ಪರಿಸ್ಥಿತಿ ಈ 10 ವರ್ಷ ಆಗ್ತದೆ ಅವೇ ರೀತಿಯಡೆ ಇನಿ ಆದಿವಾಸಿ ನಕಲ ಅರಣ್ಯನೇ ನಂಬುದು ಬದುಕು ನಂಚಿನ ಜನಕಲ್ನ ಬದುಕಿ ನೀ ಅರಣ್ಯ ಸಂಪತ್ತನ್ನು ರಕ್ಷಣೆ ಮಲ್ಪಡು ಉಪ್ಪುನಾಗ ಇನಿ ಅರಣ್ಯ ಸಂಪತ್ತನ್ನು ಕಾರ್ಪೊರೇಟ್ ಕಂಪನಿ ದಕ್ಲೆಗೆ ಮಾಡದೆ ಅಕುಲವೇನು ಬೇತ ಯೋಜನೆಗೆ ಉಪಯೋಗ ಮಾಡ್ತದೆ ನಮ್ಮ ದೇಶದ ಕಾಡು ಅರಣ್ಯ ಹೆಂಚಿನ ಮಾತ ಉಂಡುತ್ತಲೆ ಅವೇನು ಸಂಪೂರ್ಣವಾದ ನಾಶ ಮಲ್ಪನ ರೀತಿಯಡೆ ಇನಿ ಆ ಒಂದುಂಡು ಇಂಚಿನ ಅನೇಕ 10 ವರ್ಷಡೆ ಈ BJP ಸರ್ಕಾರ ಮಲ್ತಿನ ನರೇಂದ್ರ ಮೋದಿ ಸರ್ಕಾರ ಮಲ್ತಿನ ಅನ್ಯಾಯನೇ ಖಂಡಿತವಾದ ನಮ ಇನಿ ಜನಕ್ಲೆಗೆ ನೆನಪು ಮಲ್ಪನಂಚಿನ ಭಾರಿ ಅಗತ್ಯತೆ ಉಂಟು ಅವಾಗ ನೆನಪು ಮಲ್ಪದ ಒಟ್ಟಿಗೆನೆ ಆ ಸರ್ಕಾರನು ಸೋಪೋಡು ನಿಜವಾದ ಈ ದೇಶದ ಒಂದು ಜಾತ್ಯತೀತ ಒಂದು ಪರಂಪರೆ ಹೆಚ್ಚಿನೊಂಡ ಪ್ರಜಾಪ್ರಭುತ್ವ ವ್ಯವಸ್ಥೆನೇ ನಮ್ಮ ಗಟ್ಟಿ ಮಲ್ಪೊಡುಂದಾಂಡ ಇನ್ನು ಜಾತ್ಯತೀತ ಶಕ್ತಿಲು ಗೆಂದೊಡಾಯಿನಂಚಿನ ಭಾರಿ ಅಗತ್ಯತೆ ಉಂಟು ಈ ಮುಕ್ಲ ಫ್ಯಾಸಿಸ್ಟ್ ನಡೆ ಹೆಂಚಿನೊಂಡ ಐಕೆ ತಡೆಪಾಡ್ರ ನಂಗೆ ಸಾಧ್ಯತೆ ಅವಡು ಸರ್ವಾಧಿಕಾರಿ ನಡೆಗೆ ಐಕೆ ತಡೆಪಾಡ್ರ ಸಾಧ್ಯತೆ ಅವಡು ಐಕ್ ಬೋಡಾದ ತೊಲೆ ಈ ಚುನಾವಣೆದ ಪ್ರಾರಂಭದ ಹಂತಡೆ ನಮ್ಮ ದೇಶಡೆ ಇಂಡಿಯಾ ಕೂಟ INDIA ಕೂಟ ಇನಿ ಮಾತಾ ಪ್ರತಿಪಕ್ಷಲು ಇನಿ NDA ಕೂಟಗೆ ಎದುರಾದೆ ವಾವ ರಾಜ್ಯಡು ಪ್ರಾದೇಶಿಕ ಪಾರ್ಟಿಗಳ ಅವು ಮಾತ ಪಾರ್ಟಿಲ್ಲ ಸೇರಿದೆ ಕಮ್ಯುನಿಸ್ಟ್ ಪಾರ್ಟಿ ಸೇರಿದೆ ಇಂಡಿಯಾ ಕೂಟ ಅಂದಾತಿನವು ಅವ ಇಂಡಿಯಾ ಕೂಟದ ಭಾಗವಾದಿ ಇಡೀ ದೇಶಡಿ ಭಾರಿ ಮಲ್ಲ ರೀತಿಯ ಒಂದು ಪ್ರಚಾರ ಪ್ರಪೋಗಾಂಡ ನಡ್ತೊಂದುಂಡು ಅಂದೆ ಇನಿ
NDA ಮೋದಿ ಸರ್ಕಾರ ಪಿರಪ್ಪ ಗೆಂದೊಂದು ಪನೊಂದುಲ್ಲೇರಿ ಏರ್ ಬನ್ಪುನು ಮಾಧ್ಯಮ ದಂಗುರ ಸಾರೊಂದುಂಡು ಮಾಧ್ಯಮದ ಕಥೆಯಲ್ಲೇ ಈ ದೇಶಡೆ ಏತ್ ಜನಸಂಖ್ಯೆ ನಿಮಗೆ ಗೊತ್ತುಂಟು 80 ಕೋಟಿ ಜನಕುಲು ವೀಕ್ಷಕರಾದ ಉಪ್ಪುನಂಚಿನ 72 ಮಲಮಲ್ಲ ಚಾನಲ್ನ ಏರುದೊತ್ತೊಂದರು ಗೊತ್ತಾ ಅಂಬಾನಿದ ತೊಂದನು ಅಂಬಾನಿನ ಕೈಟುಪ್ಪುನು 72 ಚಾನಲ್ ಲೆಕ್ಕ ಮಾಡಲ ನಿಕ್ಕು ಆ 72 ಚಾನಲ್ ಅಂಬಾನಿನ ಕೈಟುಂಡು 80 ಕೋಟಿ ಜನಕುಲು ನೇರೈತ ವೀಕ್ಷಕರು ನಾನಗ ಅಕ್ಲ ಪರವಾದೆ ಬರೋಡತ್ತೆ ಟಿವಿಡ್ ಬೇತಕ್ಲ ಆಯ್ತ ವಿರುದ್ಧ ಮೋದಿ ಸೋಪುಣು ಒಂದು ವಾಟ್ ಚಾನಲ್ ಪಂಡ್ ರೈಟ್ ಧೈರ್ಯಂಡ ಮೋದಿ ಸರ್ಕಾರ ಸೋಪುಣು ನಾಂಡ ಎಲ್ಲ ಚಾನಲ್ ಉಪ್ಪುಜಿ ಆ ಪೇಪರ್ ಉಪ್ಪುಜಿ ಈ ನಮ್ಮ ತೂವೊಂದುಲ್ಲ ಪತ್ರಕರ್ತರ ಮಿತ್ತ ದಾಳಿ ಇನಿ ಮಲಮಲ್ಲ ಸೈಂಟಿಸ್ಟ್ ನಕ್ಲ ಮಿತ್ತ ದಾಳಿ ಬುದ್ಧಿಜೀವಿ ನಕ್ಲ ಮಿತ್ತ ದಾಳಿ ಸಾಹಿತಿ ಕಲಾವಿದರು ಮಾತರ್ನ ಮಿತ್ರ ದಾಳಿ ಅವೊಂದುಂಡು ಈ ನಮ್ಮನ್ನ ಟಾರ್ಗೆಟ್ ದಿವೊಂದುಲ್ಲರಿ ಇನಿ ಬಿಜೆಪಿಗೆ ಎದುರಾದೆ ಏರ್ಲೊಪ್ಪರ ಬಲ್ಲಿ ಐಕೆ ದಾನೆ ಮಂತಿನಕುಲು ಇತ್ತಕಲು ಪನ್ಪೇರತ್ತೆ ಎಂಕುಲು ಪಿರ ಮೂಜಿನ ಅವಧಿಗೆ 400 ಸೀಟು ಮಿತ್ತೆಂಗಳು ಗೆಂದುವ ಆತ ಧೈರ್ಯ ಇತ್ತಿನಕುಲು ಪ್ರತಿಪಕ್ಷಲಿಂದ ವೀಕ್ ಮಾಡ್ಕೊಡು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಸರ್ಕಾರ ಬರಡೆ ಏರೇ ಗೆಂದಡೆ ಕರಿನ 35 ವರ್ಷಡೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧಿಪತ್ಯನು ಸಾಧಿಸಾದಿನಿ ಬಿಜೆಪಿ ಸಂಘ ಪರಿವಾರ ಅರ್ಥ ಮನ್ಪಡೆ ಸೊನ್ಪತ್ತೊಂಜೆಟೆ ಧನಂಜಯ ಕುಮಾರ್ ಗೆಂದರ ಶುರುವಾತನು ಅತೆ ಐದಕ್ಕೆ ಟಿವಿ ಸದಾನಂದ ಗೌಡ ಅದಕ್ಕೆ ನಳಿನ್ ಕುಮಾರ್ ಕಟೀಲ್ ಇತ್ತೆ ಮಾತ ಅನ್ಯಾಯನೆ ಮಾತ ತಪ್ಪುಲೇನೆ ನಳಿನ್ ಕುಮಾರ್ ಕಟೀಲ್ನ ಮುಸುಂಟುಗ ಪತ್ತಾದೆ ಮುಕುಲ್ನ ನಳಿನಿಗೆ ನೆರ್ಪುಣು ಬಿಜೆಪಿ ದಕ್ಕುಲ್ಲ ನಳಿನಿಗೆ ನೆರ್ಪುಣು ಅವು ಮಾತ ನಳಿನ ಮಲ್ತೀನಿ ಇತ್ತೆ ಹೊಸತ್ತೊಂದಿದ್ದೀರಿ ಏರೇ ಚೌಟೇರು 6 ಸೈನ್ಯ ಬುಡ್ದು ಬಲ್ತೊಂದು ಇದ್ದೀನಿ 6 ಸೈನಿಕ ಒಂದು ಬಾರಿ ಮಲ್ಲ ಫೋರ್ಸ್ ಕೊರೊಂದುಲ್ಲೇ ಏತ್ ವರ್ಷೋಡು ಬಲ್ತೊಂದು ಇದ್ದೀರಿ ಅಯ್ಯ ಹೊಸ ಮೋನೆನ್ ತೋಚ್ಪಾದೆ ಇನಿ ಬಾರಿ ಒಂದು ಸಾಚಾ ಪಂಪಿನ ತಿರುಪು ಒಂದುಲೆ ಅಣ್ಣ ನಮ್ಮ ಇತ್ತೆ ಎಂಟು ಹೊಡಿತೀನಿ ವ್ಯಕ್ತಿ ಆಧಾರಿತ ತುಪ್ಪನತ್ತೆ ನಮ್ಮನೇನೆ ವಿಷಯ ಆಧಾರಿತ ಅದು ತೂಕ ನಮ್ಮ ಏಪಲ ವಿಷಯ ಆಧಾರಿತ ತೂಪುನು ದಾನವು ಸ್ವಾತಂತ್ರ್ಯ ತಿಕ್ಕಿನ 77 ವರ್ಷನ ರಡ್ಡು ಭಾಗ ಮನ್ಪುಳೆ ರಡ್ಡು ಭಾಗ 35 ವರ್ಷ ಅಂಚಿ 35 ವರ್ಷ ಇಂಚಿ 35 ವರ್ಷ ಅಂಚಿದೆಪ್ಪುಗ ಸುರುತ್ತ ಅಭಿವೃದ್ಧಿದ ಪರ್ವ ಈ ಜಿಲ್ಲೆಡೆ ಅಭಿವೃದ್ಧಿದ ಪರ್ವ ನಿಕುಳು ಓ ದೆಪ್ಲೆ ನಮ್ಮ KREC ಕಾಲೇಜ್ ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಪ್ರಧಾನಮಂತ್ರಿ ಅದುಪ್ಪುನಗ ಸುರೂತ MP ಉಳ್ಳಾಲ ಶ್ರೀನಿವಾಸ್ ಮಲ್ಯರಿ ಹಠ ಬರ್ತದೆ ಪ್ರತಿಭಟನೆ ಮಂತದೆ ಅವನು ಕೊಣಪಾದಿನಿ ಇನಿ ಉನ್ನತ ಇನಿಕ್ಲ ಆ ಉಳ್ಳಾಲ ಶ್ರೀನಿವಾಸ್ ಮಲ್ಯರ್ನ ಕೊಡುಗೆ KREC ಐದಕ್ಕ NMPT ಕಂತೀನಿ ಉಳ್ಳಾಲ ಶ್ರೀನಿವಾಸ್ ಮಲ್ಯರಿ MCF ಕಂತೀನಿ ಆರೆ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಕಂತೀನಿ ಆರೆ ರಡ್ಡು ಹೈವೇ ರೋಡು ಕಂತೀನಿ ಆರೆ ಕುಡ್ಲದ ಟೌನ್ ಹಾಲ್ ಕಟ್ಟಾದಿನ ಆರೆ ಇಂಚ ದೆಪ್ಪರ ಬೋಂಡ ಮಸ್ತ್ ವಿಚಾರ ಈ 35 ವರ್ಷದ ಆತಿನ ಸುರುತ್ತ ಅಂದ್ರೆ ಐದಕ್ಕ ಬ್ಯಾಂಕುಲು ಈ ಅವಳಿ ಜಿಲ್ಲೆಡೆ ಏತ್ ಬ್ಯಾಂಕ್ ನಮ್ಮ ಜನ್ಮ ಕೊರಿಯ ಕಾರ್ಪೊರೇಷನ್ ಬ್ಯಾಂಕ್ ಕೆನರಾ ಬ್ಯಾಂಕ್ ಸಿಂಡಿಕೇಟ್ ಬ್ಯಾಂಕ್ ವಿಜಯ ಬ್ಯಾಂಕ್ ಮಾತ ಜನ್ಮ ಕೊರ್ನಿ ನಮ್ಮ ಜಿಲ್ಲೆ ಆ ಜನ್ಮ ಕೊರ್ನೆಟಿ ಈ ಜಿಲ್ಲೆದ ಏತ್ತು ಜವನರಿಗೆ ಬೇಲ ತಿಕ್ಕಿ ನಾವು ಕರೆಕ್ಟಾ ಐದಕ್ಕ ಬರ್ತೀನಿ MRPL ಕೊಂಕಣ ರೈಲ್ವೆ ಆ 35 ವರ್ಷದ ಅಭಿವೃದ್ಧಿದ ಪರ್ವ ಇತ್ತೆ ಅನ್ನಿಗಳಕ್ಕೇನುವೆ ಸೊನ್ಪತ್ತೊಂಜಿನ ಇಸಾವಿ ಹಿಡಿದು ಧನಂಜಯ ಕುಮಾರ್ ಗೆಂದದೆ ಇತ್ತೆ ಮುಟ್ಟ ದಾದಾತಂದು ಬಲ್ಲೆ ಇನ್ನೇನು ಜನಗಳಕ್ಕೆ ನೋಡು 35 ವರ್ಷೋಡು ಝೀರೋ ಮುಕ್ಕಲು ಮಲ್ತಿನ ದಾಲಜ್ಜಿ ಪನಿಯರ ಬಣ್ವೇರು SEZ ಅಂತಿಚಾರ ಅವು ಎಂಜಿನ SEZ ಏತ್ ಜನಕ್ಕೆ ಉದ್ಯೋಗ ಕೊರಿಯರಿ ಮುಕ್ಕಲೆ ಕನಿಷ್ಠ MRPL 235 ಸೀಟ್ ಅವಳು ಕಾಲ್ಫರ್ ಅಂಡೆ ನಮ್ಮ ಜಿಲ್ಲೆದ ಒಂದೇ ಒಂದು ಜವನಿಗೆ ಬೇಲೆಜ್ಜಿ ಮಾತು ಉತ್ತರ ಭಾರತಕ್ಕೆ ಅವೇನು ಮಲ್ಪಾಯರ ಮುಗ್ಲೆ ಸಾಧ್ಯತೆ ಆತಿಚಿ ಈ ಜಿಲ್ಲೆದ ಜವನರಿಗೆ ಬೇಲೆ ಕೊರ್ರ ಆತಿಚಿ ಈ ಜಿಲ್ಲೆದ ಕೃಷಿ ರಂಗ ಐಕ ಸರಿಯಾಯಿನ ವ್ಯವಸ್ಥೆ ಮಲ್ಪರ ವ್ಯವಸ್ಥೆ ಮುಗ್ಲೆ ಮಲ್ಪರ ಆತಿಚಿ ಕಾರ್ಮಿಕ ರಂಗ ಮಲ್ಲ ಕಷ್ಟೊಡುಂಡು ಜವನರಿಗೆ ಬೇಲೆ ಕೊರ್ಪುಣ ಮಗ್ಗೆ ಉದ್ಯೋಗ ಕೈಗಾರಿಕೆ ಸೃಷ್ಟಿ ಮಲ್ಪುಣ ಒಂದು ಓವುಲ ಆತಿಚಿ ಈ ಅವಧಿ 35 ವರ್ಷಗಳು ಕೇರಳ ಇದು ಬಿಜೆಪಿ ಕೇರಳ ನಿಕ್ಕುಲ ಮಂತ್ರಿ ದಾದ ಈ 35 ವರ್ಷದ ಬೆಂಗಳೂರು ಹೋಗಾಕಿ ಶಿರಣಿಗೆ ಕಾಲ ನಂತರ ಆಡ ಇತ್ಯ ಮುಟ್ಟ
ನಂದು ಸರಿಗಡೆ ಬೆಂಗಳೂರು ಬರಲ್ಲ ಮನೆಯಲ್ಲ ಬಂದಾಗ ಗಾಡಿ ಬಂದು ಬಸ್ ಹೋಗುದು ಟ್ರೈನ್ ಸರಿಗಡೆ ವ್ಯವಸ್ಥೆ ಅವಾಗ ಮಂಗಳೂರು ಬಂದು ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಭಿವೃದ್ಧಿ ಮಾಡ್ತಾರೆ ಮಾತಾಡಿದ ವ್ಯವಸ್ಥೆ ಉಂಟು ಆದರೆ ಸರಿಯಾದ ಒಂದು ಯೋಜನೆ ಒಬ್ಬರು 35 ವರ್ಷ ಅವಾಗ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂದು ಸರ್ವಾಂಗೀಣ ಅಭಿವೃದ್ಧಿ ಅವರು ಮುಲ್ಪದ ಜವನರಿಗೆ ಬೇರೆ ಕೊಡು ಒಂದು ಎಜುಕೇಶನ್ ಸೆಂಟರ್ ನಮ್ಮ ಇಲ್ಲಿ ಪರಿಸ್ಥಿತಿ ಆಗ್ತದೆ 35 ವರ್ಷ ಮುಗ್ಳು ಪೆಟ್ಟೆ ಗಲಾಟೆ ಜಾತಿ ಧರ್ಮದ ಪದರದ ಗಲಾಟೆ ಏಕೋ ಜವನೇ ಇಲ್ಲಿ ಕೆರಿಯ ಏಕೋ ಜವನೆಯನ್ನ ಜೀವ ಪೋಯಿನ ಅಪ್ಪಮ್ಮನ ಎಲ್ಲ ಕಣನಿವೆ ಆ ಕೆತ್ತಿಗೆ ಜೈಲಿಗೆ ಬರ್ತದೆ 100 ಗಂಟೆ 1000 ಗಂಟೆ ಜವನೇ ಜೈಲು ಕುಡಿಯೋದಿಲ್ಲದೆ ಅಕ್ಕಿನ ಅಪ್ಪಮ್ಮನ ಕಣ್ಣೆಲ್ಲ ಕಣನಿವೆ ಇಲ್ಲಿ ಮುಗ್ಗರು ಜಾತಿ ಧರ್ಮದ ಪದರದ ಗಲಾಟೆ ಧನಂಜಯ ಕುಮಾರ್ ಎಂಪಿ ನಳಿನ್ ಕುಮಾರ್ ಕಟೀಲ್ ಎಂಪಿ ವಿ ಸದಾನಂದಗೌಡ ಎಂಪಿ ಮುಖ್ಯಮಂತ್ರಿ ಆಗ್ತಾ ಇವೆ ಆಗ ಈ ಜಿಲ್ಲೆಯ ಜನಗಳ ಪರಿಸ್ಥಿತಿ ಬಗ್ಗೆ ಬಂದೇನೆ ನೇರವಾದ ನಮ್ಮ ಜನಗಳಿಗೆ ಪರಿಹರಿಸುವುದು ಅಂಚಾದು ಈ ಚುನಾವಣೆ ಕಾರಣವಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಿಜೆಪಿ ಎಂದರೆ ಬಲ್ಲಿ ನನಗ 3 ಜಾತ್ಯತೀತ ಪಕ್ಷಗಳಿಗೆ ಬಿಜೆಪಿ ಎದುರಾದ ಇಂಡಿಯಾ ಕೂಟದ ಜಾತ್ಯತೀತ ಪಕ್ಷಗಳಿಗೆ ನಮ್ಮ ಓಟ್ ಕೊಟ್ಟು ನಮ್ಮ ಗೆದ್ದವರ ರೀತಿಯ ಒಂದು ಹಠ ಬರ್ತದೆ ಒಂದು ಛಲ ಬರ್ತದೆ ಬೇರೆ ಮಂತ್ರ ಸಾಧ್ಯತೆ ಅವರು ಆ ಮುಖಾಂತರ ಬಿಜೆಪಿ 3 ಸೋಕುಂಡ ಅವು ದೇಶಕ್ಕೆ ಕೊಟ್ಟು ಒಂದು ಎಚ್ಚರಿಕೆ ಕಾರ್ಯಕರ್ತೆ ಅವೇನು ಮಾಡ್ತಾರೆ ಸಾಧ್ಯತೆ ಅವರು ಖಂಡಿತವಾದ ಸಾಧ್ಯತೆ ಉಂಟು ಬಂದ್ರೆ ಇನ್ನೇ ಕಳೆದ 35 ವರ್ಷ ಮಂದಿನ ಅನ್ಯಾಯ ಜನಕ್ಕೆ ಗೊತ್ತಾಗ್ತದೆ ಇನ್ನು 8 ವಿಧಾನಸಭಾ ಕ್ಷೇತ್ರಗಳ ಮೂಲಕ ಅక్కడ ತುಂಬದ ಭಾವಕ್ಕೆ ಹೆಚ್ಚಿ ಅವು ಕುಕ್ಕುದರು ಅಂಚಿನ ಹತ್ಯೆ ಜನಕ್ಕೆ ಎಂದಾಗ ಈ ಬಿಜೆಪಿಗೆ ಎದುರಾದ ಓಟ್ ಕೊಡದೆ ಈ ಜಿಲ್ಲೆಯ ಜನಗಳು ತಯಾರಾದರೆ ಅದಕ್ಕೆ ಕರೆಕ್ಟ್ ಆದ ನಮ್ಮ ಜನಗಳ ಮಧ್ಯೆ ಸಂಪೂರ್ಣ ಕೆಲಸ ನಮ್ಮವರು ನಮ್ಮ ಪಕ್ಷದ ಕಾರ್ಯಕರ್ತರು ಹಿರಿಯರ ಪಕ್ಷ ನನ್ನ ಒರಿಜಿನ 25 ದಿನ ನಮ್ಮ ಊರು ನಮ್ಮನೆ ಕರಪತ್ರ ಬಂದು ಇಲ್ಲೆಲ್ಲದು ಓದು ಪ್ರಚಾರ ಬಂದದೆ ಕಾರಣವಲ್ಲ ಈ ಜೆಪಿಗೆ ಓಟ್ ಕೊಡದ ಬಲ್ಲಿ ನಾಯಕರಲ್ಲಿ ಬಂದು 4 ಶಬ್ದ ಪಾತ್ರ ಅಕ್ಲೆಗೆ ಮನವರಿಕೆ ಮಾಡ್ತಾರೆ ಸಾಧ್ಯತೆ ಅವರು ಅಕ್ಲ ಪಾತ್ರರು ಅಕ್ಲ ಕಾರ್ಯಕರ್ತ ಕೊಟ್ಟು ಮತ್ತೆ ಅಕ್ಲೊಟ್ಟಿಗೆ ಒಂದು ಸಂವಾದ ಮಾಡ್ಕೊಡು ಸಂವಾದ ಮಾಡ್ಕೊಡ ಮುಖಾಂತರ ಸತ್ಯನ ಬಂದರು ಅಕ್ಕಳು ಸುಳ್ಳು ಬಂದ್ರು ನಮ್ಮ ಸತ್ಯನ ಬರೋಡು ಅದಕ್ಕೆ ದಾಖಲೆ ಸಮೇತ ನಮ್ಮ ಕೈಗೊಂಡು ಆ ದಾಖಲೆ ಕೊಡ್ಪ ಜನಗಳ ಮಧ್ಯೆ ಹೋಗಿ ಬಿಜೆಪಿ ಸೋಪಾಗ ಜಾತ್ಯತೀತ ಶಕ್ತಿಗಳ ಗೆಲುವು ಭಾರತ ದೇಶದ ಗೆಲುವು ಜನಗಳ ಗೆಲುವು ಆ ನಿಟ್ಟಿನಲ್ಲಿ ಮಾತನ್ನು ಒಟ್ಟಾದೆ ಬೇರೆ ಮಂತ್ರಿಗೊಂದು ಮಾತ್ರ ವಿಕಾಸ ಮಾತೃ ಮನಸ್ಸಾದ್ರೆ ಎನ್ನ ಪಾತ್ರ ಇನ್ಕ್ಲಾಬ್ ಸಿದ್ದಾಬಾದ್ ಸಿಪಿಐ